ಸಾವಿರ ಲಾಡು ಸುತ್ತಿಕೊಂಡು ಕಾರಿಗೆ ಮುಟ್ಟುಪಾಡಂದೆ ಟೈಮ್ ಒಣಸ್ಕೊಂಡು ಬಂದೆ ಹೆಂಗನ್ನ ಜವಣಿಯರು ಬೆಂತೇರು ಹೆಂಗ ಆ ಬೇನೆ ನಮ್ಮ ಸೂಪರ್ನು ಬೇನೆ ಇತ್ತು ಎನ್ನ ಬದುಕಡೆ ಸೋದನೆ ಜಾಸ್ತಿ ಗೆದ್ದದಿನ ಕಮ್ಮಿ ಗೆಂದಿಂದ ಅವೇ ಸಾವಿರ ಲಾಡು ಸಂಭ್ರಮ ಒಪ್ಪಣು ಇನಿ ಬಹುಶಃ ಆ ಸಂಭ್ರಮಡು ನಿಗುಲ್ಲ ಪಾಲ್ದಾರ ಅಂತ ಬಂದರೆ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಸ್ಥಾಪಕ ಅಧ್ಯಕ್ಷರಾಯಿನ ಎ ಸದಾನಂದ ಶೆಟ್ಟಿ ಅಂಚನೆ ಇಂತ ಲೇಸಿದ ಬಿನ್ನೆರ್ ನಕಲು ನೇರವಾದ ವೇದಿಕೆ ಬರ್ಬೇರು. ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಇನ್ನಿತ ಕಾರ್ಯಕ್ರಮದ ಮಾನಾದಿಗೆದ ಮಲ್ಲ ಬಿನ್ನೇರು ಕುರ್ಮೆ ಸುರೇಶ್ ಶೆಟ್ಟಿನ ಒಟ್ಟಿಗೆ ವೇಣುಗೋಪಾಲ್ ಶೆಟ್ಟಿ ತಾನೇ ಫಂಡ್ ಸಂಘದ ಮಾಜಿ ಅಧ್ಯಕ್ಷರು ಅಂಚನೆ ಡಾಕ್ಟರ್ ಭಾಸ್ಕರ್ ಶೆಟ್ಟಿ ಪ್ರಾರ್ಥನದ ಒಟ್ಟಿಗೆ ಕಾರ್ಯಕ್ರಮನ ಶುರು ಮಲ್ಪಗ ರೇಖಾ ಶೆಟ್ಟಿ ಅರೆಯದೆ ಸುಗಿಪು ಅನೆಮೋನೆದ ಸ್ವಾಮಿಯೇ ಸಿರಿಪಾದೊಗು ಸುಗಿತೊನ್ಬೆ ಎರೆಗುಲಯಡಂತಿನನೆ ಕೊರುಪಂದ ನಟ್ಟೊನ್ಬೆ ದುಂಬು ಪೂಜೆನ ಗೈಗೊನುನ ಗಣದುಲ್ಲ ಈಯೆ ಮಲ್ಲ ನಂಬಿನ ಕಲೆಗ ಇಂಬು ಕೊರುಪುನ ಮಲ್ಲ ಮಹಿಮೆದ ಕರ್ತುವೆ ಉಂಡೆ ಹೋಳಿಗೆ ಅಪ್ಪಗಾರಿಗೆ ಬಜಿಲ್ ತಾರಗೆ ಕರ್ಬುಲು ಪುಂಡಿ ಪುಂಡಿಡ ಮಸ್ ಜದಿ ಪುನ ಬಾಲೆ ಮನಸ್ದ ಪೊಳ್ಳುನು ಅನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದೊಗು ಸುಗಿತೊನ್ಬೆ ಸಿರಿಪಾದೊಗು ಸುಗಿತೊನ್ಬೆ. ಮಹಿಳಾ ವಿಭಾಗದ ಗುರುಕಾರ್ತಿ ವಿಜಯಲಕ್ಷ್ಮಿ ಶೆಟ್ಟಿ ಅಂಚನೆ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಕಾರ್ಯಾಧ್ಯಕ್ಷರು ದೇವಿ ಚರಣ್ ಶೆಟ್ಟಿ ಯುವ ವಿಭಾಗದ ನಿತೇಶ್ ಶೆಟ್ಟಿ ಅಕ್ಕಾರ್ ವೇದಿಕೆ ಮೇಲೆ ಸ್ವಾಗತ ಪ್ರಸ್ತಾವನೆ ಸಂಘಟನಾ ಕಾರ್ಯದರ್ಶಿ ರಾಜಗೋಪಾಲ್ ರೈ. ತುಳುನಾಡದ ಕಾರ್ಮಿಕದ ದೈವ ದೇವರಿಗೆ ಅಡ್ಡಬುರ್ದು ಆಶೀರ್ವಾದ ಬೇಡೊಂದು ಇಂಟರ್ನ್ಯಾಷನಲ್ ಫಂಡ್ ವೆಲ್ಫೇರ್ ಟ್ರಸ್ಟ್ದ ಅಡಿ ನಡಪುನಂಚಿತ್ತಿನ ಇಂಟರ್ನ್ಯಾಷನಲ್ ಫಂಡ್ ವೆಲ್ಫೇರ್ ಟ್ರಸ್ಟ್ದ ಅಧ್ಯಕ್ಷರು ಈ ಸರ್ತಿ ಶುರುಟಾದ ವಿಧಾನಸಭೆಗೆ ಕಾರ್ದೀತಿನ ಎಂಗಳ ಪೂರ ಆತ್ಮೀಯರು ಆರು ಇಂಟರ್ನ್ಯಾಷನಲ್ ಫಂಡ್ ವೆಲ್ಫೇರ್ ಟ್ರಸ್ಟ್ದ ಅಧ್ಯಕ್ಷರಿಂದ ಏಪ ಒಂಜಿ ಪುದರ್ ಬೈದನ ಅಪ್ಪಗನೆ ಎಂಗಳ ಮಾತ್ರ ಮಂಡ್ಯರ್ಲಾರು ಒಂಜಿ ಎಮ್ ಎಲ್ ಎ ಆಪ್ತರಂದಿತ್ತಂದು ದಯಪಂಡ ಆರು ಒಪ್ಪದು ಜೇರು ಪುರುಷೋತ್ತಿಜ್ಜಿ ಮಸ್ತ್ ನೆಟ್ಟುಳ್ಳಿ ಎಂಗ್ಳು ಬಾರಿ ಯಾರಿಗೆ ಬೇರೆ ಬೂರಿಯ ಬುರ್ತಿನೆಜ್ಜಿ ಐದು ಬಕ್ಕ ರಾಜ್ಯದ ಅಧ್ಯಕ್ಷರ ಪ್ರಮನ್ಪಯ ಆರು ಪಂಡ್ಯರು ಈರು ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ಅಧ್ಯಕ್ಷರಾಲೆ ಎಮ್ ಎಲ್ ಎಗೆ ಯಾನ್ ಮಲ್ಪ ಬಂದು ಆಡನೆ ಬಂದಿತ್ತೇರು ಎಂಜಿನ ನಮ್ಮ ತುಳುನಾಡದ ದೈವ ದೇವರನ್ನ ಆಶೀರ್ವಾದೋಡು ಆರಿನಿ ಗೆಂದದ್ದು ಬೈತೇರು ಅವಲ ಆರ್ನ ಎದುರುದಾರಲ ಬಾರಿ ಬಲಡ್ಯರ ಎತ್ತೇರು ಅಂಡಲ ಬೇರು ಮಲ್ತಿನ ಕೆಲಸ ಕಾರ್ಲಿಡು ಜನಕ್ಕುಲಿನ ಮೇರೆಗೆ ಕಡಿನ ಸತ್ಯ ಮೇರೆಗೆ ಒಂಜಿ ಸೀಟ್ ತಿಕ್ಕೊಂಡು ಇತ್ತಂಡು ಅವು ತಿಕ್ಕಿಜಿ ಬಂದು ಪುನಗ ಒವೇ ಒಂಜಿ ನಮ್ಮನ್ನ ಗೊಂದಲ ಮಲ್ದಿಜೇರಾರು ಅವು ಆರೆ ಪ್ಲಸ್ ಪಾಯಿಂಟ್ ಅಂಡ್ ಆ ಪ್ಲಸ್ ಪಾಯಿಂಟ್ ಇನ್ನು ಯಾರೇನು ಈ ಸಾನೋ ಕೊಲ್ಲದ ಎಂಗ್ಲೆ ಬಾರಿ ಒಂಜಿ ಖುಷಿತ ದಿನ ಬಾರಿ ಗೌಜಿಟ್ ಮಲ್ಪೊಡೊಂದು ಇತ್ತನು ಎಂಗ್ಲ ಸ್ಥಾಪಕ ಅಧ್ಯಕ್ಷರೆಗ್ಲ ಮಾತ ನಮ್ಮ ಬಂಟ ಸಮಾಜೋಡು ಏರು ಮಾತ ಗೆಲ್ದಿದ್ದೇರ ಅಗ್ಲಿನ ಪೂರ ಲೆತ್ತೊಂದು ಅಗ್ಲಿನ ಪೂರ ತರ್ಪಾದು ಬಾರಿ ಮಲ್ಲೆಡೊಂಜಿ ಬಿದೆಡು ಬಾರಿ ಗೌಜಿಟ್ ಮಲ್ಪಗ ಬಂದ್ಪುನ ಇರೋದೆಲ್ಲ ಎತ್ತಂದು ನಂಗೆ ಮಾತ ಗೊತ್ತಿತ್ತಿಲ್ಲ ಕನೆ ಒಂಜಿ ಎಲ್ಲೆತ್ತು ಮಲ್ಲ ಘಟನೆ ಐನೇರ್ದಾದು ಒಂಜಿ ನಮಕ್ ಒಂಚೂರು ಕಷ್ಟ ಆಂಡಲ ಮಲ್ಲತ್ತು ನಮ್ಮ ಒಂಜಿ ಅಧ್ಯಕ್ಷರೇನು ಗೌರವಿಸೋಡೆ ಬಂಡದಾರೆ ಎಂಗಳ ಬಂಡೇರ ಐಕೊಂಜಿನಕ್ಕೆ ಎರಿತ್ ಬಂದು ಮಲ್ಪಲಿ ಆರೆ ಒಂಜಿ ಬಾರಿ ಪ್ರೀತಿ ದೀದು ಒಪ್ಪುದೇರು ಬಗ ಬಾರಿ ಎಡ್ಡೆ ಮನಸ್ಸಿದಾರು ಅದಕ್ಕೊಂಜಿ ನಮ್ಮ ಮಲ್ಪೊಡೆ ಮಲ್ದಿಜಿ ಬಂದಾಂಡ ಅವು ನಂಗೆ ಅಪವಾದವ ಬಂದದು ಆರ್ನ ಒಂಜಿ ಪಾತ್ರದ ಮಿತ್ತು ಇನ್ನಿ ಮಾತ ಸೇರಿದ ನಮ್ಮ ಆರೆಗಿನಿ ಗೌರವ ಮಲ್ಪನಂಚಿತ್ತಿನ ಒಂಜಿ ಕೆಲಸ ಮಲ್ದ ಆರು ಏಪ ಅಧ್ಯಕ್ಷ ಸ್ಥಾನ ಊಹಿಸುವಂದೇರ ಎಂಕಲ್ನ ಅವರದ್ದು ಬೊಕ್ಕ ಮಾತ ಒಂಜಿ ಕಾರ್ಯಕ್ರಮಗಳು ಎಡ್ಡ ರೀತಿಯ ಸ್ಪಂದನ ಕೊಡ್ತಿನಾರು ಪ್ರತಿ ಒಂಜಿ ವಿಷಯಗಳನ್ನ ದಾದ ಓಡೊಂದು ಪನ್ಲೆ ಒಂದು ಏಪಲ್ಕೇನರು ಉಂಡಾರು ಎಂಚಿನ ಓಡೊಂದುಂಡು ನಕ್ಲೆ ಎಂಬುದ ಗೊತ್ತು ನಮ್ಮ ಕಾರ್ಯಾಧ್ಯಕ್ಷರು ಪನೋದೇಶರು ದಿಂಜದೆಲ್ಲ ಪಾತಿರ್ಜೇರು
ಅರೆ ಆಯ್ಕೆ ಎಂಜಿನ ಬೋರ್ಡ್ ಅರೇಂಜ್ಮೆಂಟ್ ಮಾಡಿ ಹೋಗ್ತಾರೆ ಆನ ಬೇರೆಕ್ಕೇನು ಬೇರು ಎಂಜಿನ ಬೋರ್ಡ್ ಆಗಿ ಬೋರ್ಡ್ ಸಹಕಾರ ಕೊರೊಂದಿಲ್ಲ ಅಂಚೆ ಒಂಜಿ ಮಲ್ಲ ರಡ್ಡು ಜನ ಎಂಗ್ಲ ಮಲ್ಲ ಶಕ್ತಿದ ನಮ್ಮ ಟ್ರಸ್ಟ್ ದಕ್ಕಲು ಅಂಚೆ ಅದು ಆರ್ನ ಇನಿಯ ವಿಧಾನಸಭೆಗೆ ಪ್ರವೇಶ ಮಲ್ತೀನಿ ಅನ್ನೋ ಒಂಜಿ ಆರಿಗೆ ಅಭಿನಂದನೆ ಮಲ್ಪಡು ವಿಷಯಡು ಇನ್ನು ಎಂಗ್ಲ ಮುಲ್ಪ ಈ ಕಾರ್ಯಕ್ರಮ ಮಲ್ದ ಆಯ್ಕೊಂಜಿ ಆರಿಗೆ ಅಭಿನಂದನ ಮಲ್ಪೋಡು ಬಂದಾಂಡ ಒಂಜಿ ಏರಿರ ಐನು ಪಾತೆರ್ಪೋಡು ಒಂಜಿತನ ಮಾತ ವಿಷಯ ಇಲ್ಲ ಅಧ್ಯಕ್ಷರ ಎಂಕ್ಲು ಸ್ಥಾಪಕ ಅಧ್ಯಕ್ಷರ ಚಿಂತನೆ ಮಲ್ತದ ಈ ಕಾರ್ಯಕ್ರಮ ಮಲ್ದ ಇಂಚಿನ ಈ ಕಾರ್ಯಕ್ರಮಗೂ ಮಲ್ಪರೆ ಮಾತೆರ್ಗಳ ಸ್ಫೂರ್ತಿ ಕೊರನ ಅಂಜಿತ್ತಿನ ನಮ್ಮ ತುಳುನಾಡದ ಒಂಜಿ ಹೆಮ್ಮೆದ ಜನಪನ ನಮ್ಮ ಈ ಸದಾನಂದ ಶೆಟ್ಟಿ ಟ್ರಸ್ಟ್ದ ಸ್ಥಾಪಕ ಅಧ್ಯಕ್ಷ ನಾನು ದಿನ್ಯದ ಅರಿಗೆ ಸ್ವಾಗತ ಕೊರೊಂದಿಲ್ಲ ನಮ್ಮ ದೇವಿಚರಣ್ ಶೆಟ್ಟಿ ಅಂಜನ ಪ್ರಸಾದ್ ರೇ ಕಲ್ಲಿಮಾರಾಗ್ಲಿಗೆ ಏರ್ನಮ್ಮದ ಪ್ರಾಗ್ಲಿ ಪೂರ ಶಾಲ್ ಪಾಡೋಡ ಅಂದು ವಿನಂತಿ ಮಲ್ತನಲ್ಲ ಅಂಜನೆ ಇನಿತ ಅಭಿನಂದನ ಪಾತೆರ ಪನೆಯರುಲ್ಲೇರು ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿ ಪ್ರತಿ ಒಂಜಿ 7 ಗಂಟೆಗೆ ಬರ್ಪ ಬಂದರ ಐಕ 5 ನಿಮಿಷ ಮುಪ್ಪುನಾರು ತುಳುನಾಡದ ಒಂಜಿ ನಮ್ಮ ಉದರ್ಗದ ಬಾರಿ ಮಲ್ಲ ವ್ಯಕ್ತಿ ಡಾಕ್ಟರ್ ಮೋಹನ್ ಆಲೂರು ಬೈದೇರಿ ಆರೆಲ್ಲ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ಪರವಾದಿ ಯಾನು ದಿನ್ಯದ ಸ್ವಾಗತ ಕೊರೊಂದಿಲ್ಲ ಅಂಚನೆ ಕುಡೂರಿ ಎಂಗ್ಲ ಟ್ರಸ್ಟ್ದ ಮಾತ ಕಾರ್ಯಕ್ರಮ ಬಿರಿಸಾಯಿತ್ತೊಂದು ಮಾತ ಒಂಜಿ ಕಾರ್ಯಕ್ರಮ ತಪ್ಪವಜರು ಪ್ರತಿ ಒಂಜೆಗಳ ಬತ್ತೊಂದು ನಂಗೆ ಸಹಕಾರ ಕೊರ್ಪಂಚಿನ ಡಾಕ್ಟರ್ ಭಾಸ್ಕರ್ ಚೆಟ್ಟುಲ್ಲೇರು ಆರೆಲ್ಲ ಯಾನು ದಿನ್ಯದ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ಕುಡೂರಿ ಮಾಜಿ MLC ಅಂಜನೆ ಮಂಗಳೂರದ ಒಂಜಿ ಜನಪ್ರಿಯ ನಾಯಕಲಂದು ಪ್ರತಿ ಊರಿನ ಒಂಜಿ ಕಾರ್ಯಗಳ ಸ್ಪಂದನೆ ಕೊರ್ಪುನಾರು ಮೋನ ಬಂಡಾರ್ಲು ಆರ್ಯನ್ ಪಂದಿತ ಆರ್ಲ ಬೈದೇರು ಆರೆಗಳೇ ಅಂದಿನ ಇಂಟೆನ್ಸ್ಮೆಂಟ್ ವೆಲ್ಫೇರ್ ಟ್ರಸ್ಟ್ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ದೇವಾನಂದ ಶೆಟ್ಟಿ ಡಿಕ್ಸಿ ಶಿಪ್ಪಿಂಗ್ ದಾರು ಆರು ಸುರತ್ಕಲ್ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರ್ಲಂದು ನಮ್ಮ ಟ್ರಸ್ಟ್ದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಬಿರಿಸಾಯ ಕೊರೊಂದು ಬಾರಿ ಎಡ್ಡೆ ರೀತಿಯಲ್ಲಿ ನಂಗೆ ಸಹಕಾರ ಕೊರ್ಪುನ ಆರೆಲ್ಲ ದಿನ್ಯದ ಸ್ವಾಗತ ಕೊರೊಂದಿಲ್ಲ ಬೊಕ್ಕೋರಿ ಎಂಕ್ಲನೆ ಸುಚರಿತ ಶೆಟ್ರು ಮಸ್ತ್ ಒಂಜಿ ಕಾರ್ಬಾರದ ಜನ ಜಿಲ್ಲಾ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರ್ಲಂದು ಇತ್ತೆ KMF ನಮ್ಮ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಸಂಘದ ಅಧ್ಯಕ್ಷರ್ಲಾದುಲ್ಲೇರು ಆರೆಲ್ಲ ಯಾನು ನಮ್ಮ ಟ್ರಸ್ಟ್ ಪರವಾದವರಿಗೆ ದಿನ್ಜಿನ ಸ್ವಾಗತ ಕೊರೊಂದಿಲ್ಲ ಕುಡರಿ ವೇಣುಗೋಪಾಲ್ ಶೆಟ್ಟಿ ತಾನೆದಾರು ಆರು ಎಂಗಲ್ನ ಕಾರ್ಯಾಧ್ಯಕ್ಷರನ್ನ ಬಾರಿ ಮಲ್ಲ ಒಂಜಿ ದೋಸಿಲ್ಲಂದು ಅಂಚನೆ ಸುರೇಶಣ್ಣನೆಲ್ಲ ಬಾರಿ ಮಲ್ಲ ದೋಸಿಲ್ಲಂದು ಆರಡ ಇನ್ ಪನ್ನೆಗೆ ಯಾನ್ ಗ್ಯಾರಂಟಿ ಬರ್ಪೇನ್ ನೆಕ್ ಬೋಡದ ಅರೇಂಜ್ಮೆಂಟ್ ಬರ್ಪೇ ಬೈದೇರು ನಮ್ಮ ಮಾತ ಕಾರ್ಯಕ್ರಮ ನೆತ್ತ ಬೆತ್ತ ಕಾರ್ಯಕ್ರಮ ಬೈದೇರು ವೇನನ್ನ ಈರೆಗಳ ದಿನ್ಜಿನ ಹೃದಯ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ಕುಡೂರಿ ಎಂಗಲ್ನ ಮಹಿಳಾ ಸಂಘದಾರು ಅಧ್ಯಕ್ಷರಿ ಆರು ಕೈ ಬಾಡಿನ ಓ ಕೆಲಸ ಎಲ್ಲ ಅವು ಸಕ್ಸಸ್ ಹತ್ಕೊಂಡು ಪುನಾರು ಆರಿನ ಅನೇಕ ಎಲ್ಲವು ಐಡಿಯಾಲುಂಡು ಮಸ್ತ್ ಕಾರ್ಯಕ್ರಮದಲ್ಲಿ ಮಲ್ತಿನ ಅಭ್ಯಾಸ ಇತ್ತಿನಾರು ಎಂಗ್ಲ ಮಲ್ಲ ಆಸ್ತಿ ವಿಜಯಲಕ್ಷ್ಮಿ ಶೆಟ್ಟಿ ಯಾರೆಲ್ಲ ದಿನ್ಜಿನದ ಸ್ವಾಗತ ಕೊರೊಂದಿಲ್ಲ ಮಕ್ಕೊಂಜಿ ಯುವ ನಾಯಕಿ ಬಾರಿ ಶೋಕುದ MC ಮಲ್ಪುನಾರು ಖಾಲಿ ಮೂಲತ್ತು ಊರುಡು ಹೊರ ಊರುಡು ಪೂರ ಮಲ್ಲ ಪುದರ್ ಪಡೆಯಿದನ ಎಂಗಲ ಎಕ್ಕಾರದ ನಿತೀಶ್ ಶೆಟ್ಟಿ ಯಾರೆಗಳ ದಿನ್ಜಿನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ಮುಲ್ ಬೈದಿನ ಮಾತೆರೆಗಳ ಮಸ್ತ್ ಸಂಘದ ಅಧ್ಯಕ್ಷನಾಗ್ಲಿ ಬರೋಲ್ಲೇರು ಮಾತೆರೆಗಳ ಬೈದಿನ ಬಂಟರ ಸಂಘದ ನಮ್ಮ ಬಂಟರ ಸಮಾಜದ ಮಾತೆರೆಗಳ ಜಿಂಜಿನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ಪತ್ರಕರ್ತ ಬಂಧುಲ್ಲೇರು ಎಂಗಲ ದೇವಿಚರಣ್ ಶೆಟ್ಟಿ ಕಾರ್ಯಾಧ್ಯಕ್ಷರು ಆರು ಕಾರ್ಯೋಡ ಒಪ್ಪುನು ಆರು ಕಾರ್ಯಾಧ್ಯಕ್ಷರು ಆಯ್ಕೆ ಸರಿಯಾಯಿನ ವ್ಯಕ್ತಿ ಯಾರು ಪ್ರತಿಯೊಂದು ಕಾರ್ಯವೆಲ್ಲ ಅವೇನೇ ಒಬ್ಬ ಕಾರ್ಯ ಉಂಡ ಆಯ್ತಾ ಪಿರೋಡ್ ಒಪ್ಪುನಾರು ಐಕ್ಯ ಕಾರ್ಯಾಧ್ಯಕ್ಷರು ಅಂಜಿನ ದೇವಚರಣ್ ಶೆಟ್ಟಿ ಯಾರೆಗಳ ಯಾನು ದಿಂಜಿನ ಸ್ವಾಗತ ಕೊರೊಂದು ಒಂಜನಕ್ಲಿ ಬಾರಿ ಮಲ್ಲ ಮತ್ಸ್ಯನ ಬೈದೇರು ನಿಕ್ಲಿನ ದಿಂಜಿನ ಸ್ವಾಗತ ಕೊರೊಂದು ಕಡೆಕಾದು ಎಂಗ್ಲನ ಇನಿತ ಕೇಂದ್ರ ಬಿಂದು ಸುರೇಶಣ್ಣನು ಎಂಗ್ಲಿ ಲೇಯ್ದ ಆರ್ ಬೈದೇರು ಆರೆಗಿನಿ ನಮ್ಮ ಮಾತೆಲ್ಲ ಸೇರಿದು ಆರೆಗಿನಿ ನಮ್ಮ ಅಭಿನಂದನೆ ಕೊರ್ರಂಡು ಮಾತ ಕ್ಲಬ್ದ ಅಧ್ಯಕ್ಷನಾಗ್ಲಿ ಪನ್ನಕ ಕುಡ್ಲಿ ಎಂಗ್ಲಿ ಒಂಜಿ ಸಾಲ್ ಮುನಿ ಪಾಡೋಲ್ಲಿ ಯಾಕೆ ಬಂಡ ಇದಕ್ಕೆ ಸುಮಾರು ಸಂಘದಾಗ್ಲಿ ಅಧ್ಯಕ್ಷನಾಗ್ಲಿ ಪೂರ ಅಕ್ಲಿಗಳು ಒಂಜಿ ಅಭಿಮಾನ ಸುರೇಶನ್ಯ ಬಂಡ ನಮ್ಮ ಬಂಟರ ಸಮಾಜದಾಗ್ಲೇ ಮಾತೆರೆಗಳು ಒಂಜಿ ಅಭಿಮಾನ ಅಂಜಿದ್ದನ ಸುರೇಶನ್ಯ ಕಡೆಕಾದು ಆರೆಗೆ ನಮ್ಮ ಮಾತೆರ್ನ ಪರವಾದಲ ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದ ಮಾತೆರ್ಲ ಮಲ್ಲದಿ ಇದೊಂದು ಚಪ್ಪಲೆ ಪಾರ್ದು ಆರೆಗೆ ಸ್ವಾಗತ ಕೊಡೋದು ಅಂದು ವಿನಂತಿ ಮಲ್ತೊಂದು ಧನ್ಯವಾದಗಳು.
ವಿಚಾರನ ನಮ್ಮ ಒಂಜಿ ಪಟ್ಟೊಂಡಂಚಿನ ಪೊಡ್ತು ಸಂತೋಷನ ಪಟ್ಟೊಂಡ ಅವು ಉರ್ಕರ್ದು ಬರ್ಪುಂಡು ದುಃಖನ ಪಟ್ಟೊಂಡ ಆ ದುಃಖ ಕಮ್ಮಿ ಆಪುಂಡು ಅಂಚ ನಂಗೆ ಸುರೇಶ್ ಅಣ್ಣೆ ಸಾಮಾಜಿಕ ಕ್ಷೇತ್ರದ ಆರ್ಮಲ್ತಿನ ಸೇವೆ ನಂಗೆ ಗೊತ್ತುಂಡು ಧಾರ್ಮಿಕ ಕ್ಷೇತ್ರದ ಅರ್ನ ಸಾಧನೆ ನಂಗೆ ತಿಳಿದುಂಡು ಸೇವಾ ಕ್ಷೇತ್ರದ ಅರ್ನ ಕಾರ್ಯಕ್ಷಮತೆ ನಂಗೆ ಗೊತ್ತುಂಡು ಅದೇ ಅರ್ನ ಪಾತೆರ ಕಥೆದ ಪೊರ್ಲು ತಿರ್ಲದ ಅನುಭವ ನಂಗುಂಡು ರಾಜಕೀಯ ಕ್ಷೇತ್ರಡ್ ಆರೆ ನನ್ನಲಾತ್ ಎತ್ತರ ಪೋಯರೆ ಸುರುತ್ತ ಪಜ್ಜಿನಾರು ದಿವಂದು ಪುನಂಚಿನ ಸಂದರ್ಭಡ್ ಅರೆಗೆ ಇರ್ನೊಟ್ಟಿಗೆ ಎಂಕುಲುಲ್ಲಾ ಪಂತಿನಂಚಿನ ಒಂಜಿ ಭರವಸೆದ ಪಾತೆರದ ಒಟ್ಟಿಗೆ ಅರ್ನ ರಾಜಕೀಯದ ಹೆಜ್ಜೆಗೆ ಒಂಜಿ ತಾಂಗು ಕೊರ್ಪಿನಂಚಿನ ಕಾರ್ಯಕ್ರಮ ಇನಿತ ಅಭಿನಂದನಾ ಕಾರ್ಯಕ್ರಮ ಮಾತಾ ಕಾರ್ಯಕ್ರಮಗಳ ನೇರವಾದ ಒತ್ತೊನ್ನಾರತ್ತು ಮನಪೂರ್ವಕವಾದ ಆ ಕಾರ್ಯಕ್ರಮದ ಪಾತೆರ ಅವಕಾಶ ಇತ್ತಿನ ಮಾತ್ರ ಅಂಚಿನ ಕಾರ್ಯಕ್ರಮಕ್ಕೆ ಆಳ್ವೇರು ಬರ್ಪೇರೆ ಇತ್ತೆ ಆಳ್ವಾಸಡ್ ಅಡ್ಮಿಷನ್ ಪೊರ್ತು ಈ ಗೌರವವನ್ನು ತೋಜಾ ಒಂದುಂಡು ಇತ್ತೆ ಅಭಿನಂದನೆದ ಸವಿದೇಸೆ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರು ನಾ ಮಾತ ಇನ್ನೊಂಜಿ ಖುಷಿಟ್ ಉಲ್ಲ ರಾಜಕೀಯ ಬೈತಾರ ಅರೇಪಲ ರಾಜಕೀಯ ಬೋರ್ಡು ಮನ್ಪಿನ ಇಚ್ಛೆ ಪಡ್ತಿನಾರತ್ತೆ ಆಂಡ ಅರ್ನ ಮಲ್ದಿನ ಅರ್ನ ಎಡ್ಡೆ ಕೆಲಸಗೂ ಅರ್ನ ಸಜ್ಜನಿಕೆಗೆ ಅರೇನು ಒಂಜಿ ರಾಜಕೀಯ ಪಕ್ಷ ಅದನ್ನ ಬಲವಾದ ಒಯ್ತೊಂಡು ಅರೆಗೆ ಮಸ್ತ್ ತುಂಬು ಎಂಕ್ ತೆರಿನ ಮಟ್ಟಿಗೆ ಅರೆಗೆ ಮತ್ತೆ ಸ್ಥಾನಮಾನ ಕೊರಡು ಪಂಪಿನ ಭಾರಿ ಆಲೋಚನೆ ಮಲ್ದಿನ ಮಾತ್ರ ತಂದೆ ಅವು ಕಾರ್ಯಗತ ಆದಿತ್ತಿ ಈ ಸತಿ ಒಂಜಿ ಅವು ಆರು ನಂಬುದಿನ ದೈವ ದೇವರೆಲ್ಲ ಅರೆಗೆ ಮಾತಾ ಗುರುವೇರ್ನಕ್ಕಲ ಆಶೀರ್ವಾದೋಡ್ಲ ಆರು ಮಲ್ತಿನ ಎಡ್ಡೆ ಪೊಡ್ದು ಅರೆಗೆ ಅಂಚಿನ ಒಂಜಿ ಕಾಲಾವಕಾಶ ಅವು ದೇವರಿಗೆ ಅಂತ ಕೊರಿಯರು ಇರಿಗೆ ಈ ಸತಿ ಇರು ನೆಟ್ ಕಾಪು ಕ್ಷೇತ್ರೋಡು ಈ ವಿಧಾನಸಭೆಗೆ ಒಂಜಿ ಭಾಗವಹಿಸೋಣ ಖಂಡಿತ ಪನ್ಪೆ ಆ ಕ್ಷೇತ್ರೋಡು ಬೇತೆ ಏರು ಕೂತುಂದಲ್ಲ ಆ ಪಕ್ಷೋಡು ಗೆಂದರೆ ಸಾಧ್ಯನೇ ಇಚ್ಚಿ ಅವು ಮೇರು ತಿನ್ನಟ್ಟು ಮಾತ್ರ ಆ ಕ್ಷೇತ್ರ ಇನಿ ಆ ಪಕ್ಷದ ಪಾಲಾಂಡು ಅವು ಖಂಡಿತ ಪನ್ಪೆ ಮೂಲಕ ಆ ಪಕ್ಷ ಸಂಬಂಧ ಕೊಳ್ಳೇರು ಈಗಿನ ಖಂಡಿತ ಬೇತೆ ಏರ್ಲ ಗೆಂದರೆ ಅವು ಆರು ಮಾತ್ರ ಆ ಕ್ಷೇತ್ರ ಇನಿ ಆ ಪಕ್ಷದ ಪಾಲಾತನು ಇನ್ನು ಖಂಡಿತ ಮೆರನ ಬಗ್ಗೆ ಒಂದು ನಾಲ್ಕು ಪಾತ್ರೆ ಅನ್ನ ಪವಡಾಯನ ಬಾರಿ ಕರ್ತವ್ಯ ಎಂಕ್ ಅನ್ನ ಬಾರಿ ಕೈತದ ಸಂಬಂಧ ಎಂಕ್ ಬಾರಿ ಗೌರವ ಖಂಡಿತ ಅನ್ನ ಹೂವೇ ಪಾತ್ರ ಒಂದು ಮುಖಶುದ್ಧಿ ಬಂದ್ಬಿಡತ್ತು ಅಂಚಿನ ಒಂದು ವ್ಯಕ್ತಿತ್ವ ಅರ್ನೊಟ್ಟಿಗೆ ಬೇತಿ ಅನ್ ಪ್ರಕಾಶ್ ಶೆಟ್ಟರ್ನ ನೆಟ್ಲಯ ಅರ್ನೊಟ್ಟಿಗೆ ಇತ್ತಿದ್ದು ಮಸ್ತ್ ಕೆಲಸ ಮಂದಿನೇ ಮಾತೆ ಅನ್ ಕೈತಳ್ಳು ಮಸ್ತ್ ತಿಂಗಳು ಒಟ್ಟತ್ ನಕಲು ಇನಿ ಅರ್ನ ಒಂಜಿ ಬಂಟೆರಿಗೆ ಬೋಡಾಯನ ಒಂಜಿ ಗೌರವಂತ ಕುಟುಂಬದಾರು ಬೈದಿನಾರು ಅವು ಕಲತ್ತೂರು ಗುರ್ಮೆ ಸೂರು ಶೆಟ್ಟನ ಮನೆತನೋಡು ಬೈದಿನಾರು ಆ ಮನೆತನಗೆ ಕಾಪುಡು ಒಂಜಿ ಬಾರಿ ವಿಶೇಷವಾದ ಸ್ಥಾನಮಾನ ಗೌರವ ಉಂಟು ಗೊತ್ತು ನಮ್ಮ ಬಂಟನ ಸಮಾಜಗೂ ಬಾರಿ ಮಲ್ಲ ಸಮಸ್ಯೆ ದುಮ್ಮು ಬೈದಿನ ಗೊತ್ತು ಈ ಸಮಯಡು ಆರು ವಿದ್ಯಾಭ್ಯಾಸ ಬೋಡದೆ ಆರು ಬಳ್ಳಾರಿ ಪೋಯಿನಾರು ಬಳ್ಳಾರಿ ಬೋರ್ದು ಅವಳೊಂಜಿ ಡಿಗ್ರಿ ಮಲ್ಪೆರೆ ಬೋಡಾದ ಬಳ್ಳಾರಿ ಪೋಯಿನಾರು ಅದರ ತಿದ್ದ ಮೇಲೆ ಅವಳು ಹೋಟೆಲ್ ಉದ್ದಿಮೆತ್ತಂಡು ಅಂಚ ಪೋಯಿನಾರು 30 ವರ್ಷ ದುಮ್ಮದ ಸಂಗತಿ ಅನ್ಪಿನ್ಯಾನ್ ಅಂಚ ಪೋಯಿನಾರು ಅವಳು ಡಿಗ್ರಿ ಪಡೆಯಿನ ಮಾತ್ರತ್ತು ಏರ್ಲಾ ಸುಲಭಡು ಬಳ್ಳಾರದ ಊರು ಮೆಚ್ಚಿನೊಕ್ಲತ್ತು ಆರು ನಾನು ದುಮ್ಮುಗು ಬಳ್ಳಾರದೇ ಜೀವನ ಮಲ್ಪೋಡು ಬಂದು ನಿರ್ಧಾರ ಮಲ್ತದ್ದು ಬಳ್ಳಾರಿ ಬೋರ್ಡ್ ಹೋಟೆಲ್ ಉದ್ದಿಮೆಯನ್ನು ಮಲ್ತೇರು ಐಟಾರ್ನ ಮೆಗ್ಗಿನ 2 ಜನ ಸೇರ್ಸವನು 3 ಜನ ಒಟ್ಟಿಗೆ ಸೇರಿತು ಇಡೀ ಒಂಜಿ నేను ಸೇರ್ಸವೊಂದು ಬಲವಾದ ಅವಲಂಜಿ ಹೋಟೆಲ್ ಉದ್ದಿಮೆ ಮಲ್ತದ್ದು ಐಟು ಎಡ್ಡೆ ಪುದರ್ ಪಡೆದು ಅಲ್ಪ ಹೋಟೆಲ್ ಉದ್ದಿಮೆ ಸರಿಯಾದ ಉಂತೇರು ಐತೊಟ್ಟಿಗೆ ಚಟುವಟಿಕೆ ಬೊಂಬಾಯಿನ ಮಹಾನಗರಲ್ಲ ಅಲ್ಪಲವಾದ ಚಟುವಟಿಕೆ ಇತ್ತದು ಬಾರಿ ಮುಖ್ಯವಾದ ಬಳ್ಳಾರಿಡು ಅರಿಗೆ ಗನಿ ಉದ್ಯಮಗಳ ಪೋಯರು ಒಂಜಿ 4 ವರ್ಷ ಗನಿ ಉದ್ದಿಮೆ ಮಲ್ತೊಂಡೇರು ಇನಿ ಆ ಇಡೀ ಗನಿ ಉದ್ದಿಮೆಗಳ ನಂಗೆ ಗೊತ್ತು ಪುಣಂಚಿನ ವಿಷಯ ಅವದನ್ನೇ ಆತ್ಮಲ ಸಜ್ಜನರಿಗೆ ಮತ ಆಪಿನ ಒಪ್ಪನ ಕೆಲಸತ್ತು ನಮ್ಮ ಜನ ಅನ್ಬೋದು 2 ಜನ ಪ್ರಬಲವಾದ ಐಟಿ ಸಕ್ಸಸ್ ಏನಕು ಒಂಜಿ ನಮ್ಮ ರವೀಂದ್ರ ಆಳ್ವೇರು 6 ಮಲ್ದಿನ ಎಡ್ಡೆತನೋಡು ಬಾರಿ ಸೀದ ಸಾಧಿರ್ಬೋದು ಅದು ಬಾರಿ ದೀರ್ಘವಾದ ಹೋರಾಟ ಮಲ್ತದ್ದು ಐಟು ಸಕ್ಸಸ್ ಆಯ್ನಾರು ಇನಿ ಬಾರಿ ಎಡ್ಡೆ ನಂಬರ್ 1 ಸ್ಥಾನೋಡು ಆ ಗನಿ ಉದ್ದಿಮೆಗಳಲ್ಲಿ ಅವಳು ಉಳ್ಳೇರು ಮೇರ್ಲಂಚಿನೆ ಸಜ್ಜನೆ ಆ ಗನಿ ಉದ್ದಿಮೆ ಪಂಪಿನ ವಾನಮನೆ ಗೊತ್ತುಂಡು ಆ ಉದ್ದಿಮೆಡು ಮೇರೆಗೆ ಹೆಚ್ಚ ದೀರ್ಘವಾದ ಹೋರ ಆಜಿ ಆಂಡ ಅದಕ್ಕೆ ನಿಜವಾದ ಏನು ಗೊತ್ತಿಲ್ಲ ಐನಾರು ಒಪ್ಪುವರಿಜ ಗೊತ್ತು ಜಾನಿಂಚಿನ ಸಭೆ ಬಣೋಲೇ ಬಣಚ್ಚಿ ಅಂದು ರೆಡ್ಡಿ ಕುಟುಂಬ ನಂಗೆ ಗೊತ್ತುಂಡು ಇಡೀ ರೆಡ್ಡಿನಕ್ಕಲು ವಾರಿತ್ರಕ್ಕಲು ನಂಗೆ ಗೊತ್ತು ನಾನು ಪಣೋಡಿಜ್ಜಿ ಇನ್ನು ಸಂದರ್ಭ ಒಂಜಿ ಹಂತೋಡು ಮೇರೆ ಚೂರು ಕಾಂಪ್ರಮೈಸ್ ಮಲ್ದುವೇಡ ಇನ್ನು ಏತೋ ದುಡ್ಡರಿಗೆ ಅಪ್ಪ ಮಲ್ದೊಲ್ತಂಡು ಆಂಡ
ಆ ರೆಡ್ಡಿಯರನ್ನೇ ಎದುರು ಪಾಡೊಂಡೇರು ಪಾಡಂ ಪಂಡೇರು ಯಾನ್ ಖಂಡಿತ ಯಾನ್ ನಂಬುದಿನ ಎನ್ನನೇ ಒಂಜಿ ಸತ್ಯ ನ್ಯಾಯ ಧರ್ಮ ಉಂಡು ಅವಿನ್ ಬುಡ್ದು ಯಾನ್ ಒಂಜಿ ಯಾನ್ ಏಪೋಗಲ ಕೆಲಸ ಮಲ್ಪುಜಿ ಯಾನ್ ಬೋಡ್ಲ ಬಳ್ಳಾರಿದೇ ಬುಡ್ದು ಬೋಪಾಯನ್ ಆಂಡ ಯಾನ್ ಇಂಚಿನ ಮಾತ ತಪ್ಪು ಕೆಲಸೋಡು ಯಾನ್ ಕಾಂಪ್ರಮೈಸ್ ಮಲ್ಪೂಜಿ ಪಂಡದು ಅಯ್ನ ಕಡಾಕಡಿ ಪಂಡದು ಆರ್ ಅವಿನ್ ಕಂಪ್ಲೀಟ್ ಬುಡಿಯರು ಬುಡ್ದು ಆರು ಇಡೀ ಕುಟುಂಬದ ಜವಾಬ್ದಾರಿಗಿತ್ತಂದು ಅದು ಮೆಗ್ಗೆನಕಲ್ಲ ನೀನು ಮಾತ್ರ ತೂದು ಆರು ಅಲ್ಪಡ್ ಬುಡ್ದು ಸೀದಾ ಊರಿಗೆ ಬತ್ತೇರ ಊರಿಗೆ ಬತ್ತದು ಅವಳು ಮೆಗ್ಗೆನಕ್ಲೇನೆ ತೂಂದು ಮೊಕ್ಕ ಬತ್ತದು 16 ವರ್ಷ ಆಣಿತ್ತಾರೆ ಆರು ಬತ್ತದು ನಮ್ಮ ಉಡುಪಿಡೆ ನೆಲೆಯಾರು ಐಕೊಂಜಿ ಬೆದ್ದ ಕಾಣಲ್ಲ ಉಂಡು ಅಪ್ಪಗ ದಾಯಿ ಬಣ್ಣಗ ಅಪ್ಪಗ ಭಾರಿ ಮಲ್ಲ ಅವು ಬೊಕ್ಕಾಯನ್ ಪನ್ಪ್ಯಾನ್ ಅವಳು ಕಾಪುಡಾಯನ ಸಮಸ್ಯೆಗಾರ ಬೈದಿನಾರು ಇನ್ಯಾರನ್ನ ಇಡೀ ಜೀವಮಾನ ತೂಳ್ನಾಂಡ ಆರು ಉಳುಪುನಗಲ ಮೂಳುಪುನಗಲ ಇತ್ತೆಲ ಭಾರಿ ಮಲ್ಲ ಒಂಜಿ ಕೊಡುಗೈ ದಾನಿ ಒಕ್ಕೊಂಜಿ ಭಾರಿ ಮಲ್ಲ ಸತ್ಯವಂತೆ ದಾರಿನಿ ಮಾತೆಲ್ಲನ್ ಪುಡಿನ ಬಣ್ಣಗ ಆರು ಗುರ್ಮೆ ಸುರೇಶ್ ಶೆಟ್ಟಿ ಬಣ್ಣಗ ಆರು ಸತ್ಯವಂತೆ ಸತ್ಯ ನ್ಯಾಯ ಧರ್ಮ ಮುಡ್ದ ಆರು ಗೋಪುನಾರತ್ತನ್ ಒಕ್ಕೊಂಜಿ ಅಜಾತ ಶತ್ರು ಅನ್ಪಿನ ಒಂಜಿ ಅರೇಂಜ್ ಪಾಲನ್ ಇಂದು ಅವರಿಗೆ ಸರಿಯಾದ ಆಪಿನಂಜಿನ ಒಂಜಿ ಸತ್ಯ ನ್ಯಾಯ ಧರ್ಮ ಬುಡ್ದು ಆರು ಗೋಪುನಾರತ್ತು ಕೊಡುಗೈ ದಾನಿ ಐತೊಟ್ಟಿಗೆ ಒಂಜಿ ಅಜಾತ ಶತ್ರು ಆರು ಅರೆನು ವೈರಿನಕುಲು ಸಮೇತ ಎತೇಮಲ ವೈರಿನಾವಡು ಅರೆನು ಆ ಪ್ರೀತಿ ಮಲ್ಪುವೇರು ಆರು ಏಪೊಗಲ ಒಂಜಿ ವೈರತ್ವನೇ ಎಡಲ ಕಟ್ಟಂದೆ ಪುನಂಚಿನ ಒಂಜಿ ಇಂದು ಐದು ಬೊಕ್ಕ ಆರು ಕಾಪು ಬರದ ಕಾರಣ ISPRL ಅವು ತೈಲ ಸಂಗ್ರಹ ಹಾಪಿನ ಘಟಕ ಒಂಜಿ ಕಳತ್ತೂರು ಬರ್ಪುಂಡು ಮನ್ಪಿನ ಸುದ್ದಿ ಅದು 1700 ಎಕರೆ ಜಾಗನು ಅಕುಲು ವಶೀಕರಣ ಮಲ್ಪೇರು ಮಲ್ಪದ ಐದು ಬೊಕ್ಕ ಇಡೀ ಕಳತ್ತೂರೇ ಅವು ನಾಶ ಹಾಪುಂಡು ಮನ್ಪಿನ ಭಾರಿ ಮಲ್ಲ ಉಪ್ಪುಂಡು ಅಪ್ಪಗ ಮಾತ ಊರ್ದಕ್ಕೂ ಸೇರ್ದು 23 ನಾಯಕತ್ವ ವಹಿಸೊಂದು ಐತೆ ಮಿತ್ತು ನಮ್ಮ ಹೋರಾಟ ಮಲ್ಪೋಡು ಬತ್ತೇರು ಮೇರು ಭಾರಿ ಎದು ಉಂಟುದು ಇಡೀ ಊರಿಗೂರಿನಿ ಒಟ್ಟು ಮಲ್ತದು ಭಾರಿ ಮಲ್ಲ ಹೋರಾಟ ಮಲ್ತದು ಆ ಇಡೀ ತೈಲ ಸಂಗ್ರಹ ಘಟಕನು 1700 ಎಕರೆ ಜಾಗನು ಅವಿನ 400 ಎಕರೆಗೆ ಚಪಡಾದು ಅವಿನ ಒಂಜಿ ಸಮರ್ಪಕ ರೀತಿಯಲ್ಲಿ ಅಯ್ನ ಮಲ್ಪು ಲೆಕ್ಕ ತಗೊಂಡೇರು ಅವು ಒಂಜಿ ಭಾರಿ ಮಲ್ಲ ಕೆಲಸ ಮೇರು ಅವಳು ಮಲ್ತೇರು ಈಜಿದ್ದು ಆರು ಉವೇ ಒಂಜಿ ದಾನ ಧರ್ಮ ಮಲ್ಪಾಡು ಅವು ಓಲ್ಲಾರ ಒಂಜಿ ಪ್ರಚಾರ ದೆತ್ತೊಂದು ಮನುಷ್ಯತ್ತು ಅವು ಈ ಕೈಕು ಕೊಡ್ತೀನಲ್ಲ ಅವು ಜೊತೊಂದು ಕೈಕಲ ಮಾತ್ರ ಗೊತ್ತಪ್ಪು ಅವಿನ ಏಪಲ ಒಂಜಿ ಪ್ರಚಾರ ಮಲ್ಪನಾರತ್ತೆ ಎಂಕ್ ಪ್ರತಿ ಊರಿಲ್ಲ ಪನ್ಪುಣಂಚಿನ ವಿಚಾರ ಬೊಕ್ಕಾರ್ದಲ್ಲ ಕೇಂದ್ರ ಕೊಡು ಯಾನು ಎಂಕ್ ಕೊಡ್ತೀರಿ ಯಾನು ಪನ್ಪುಣತ್ತು ಎಂಕಲ ಒಂಜಿ ವಿರಾಸತ್ತು ನುಡಿಸಿರಿಗಿಲ್ಲಂಚೆನೆ ಯಾನು ಅವ್ರು ಏಪೋಗಲ್ಲ ಅವ್ರು ಒಂಜಿ ದುಡ್ಡು ಕೇಂದ್ರ ಬಂದಿಜ್ಜಿ ಆಂಡ ಅರ್ನಾತಿಗೆ ಆರು ಅಲ್ಪಟ್ಟು ಕೂದೊಂದು ಅದನ್ನ ಶಕ್ತಿಯಾನುಸಾರ ಒಂಜಿ 2 ಲಕ್ಷನ ಅವಿನ ಒಂಜಿ DD ಮುಖಾಂತರ ಕಡಪುಂಡು ಬೊಕ್ಕ ಇರೆ ತಿಕ್ಕನ ಕೇರ್ನಂಜಿನ ಪಾತ್ಯಾರ ಎಂಕ ಬಗ ಆಶ್ಚರ್ಯ ಉಂಟು ಬೇರೆ ಊಲ ಕೇನಂದೆ ಮೇರುಂಜಿ ವಾ ರೀತಿಯ ಅವಿನ ಈ ಕಡಪುಡು ಏನು ಬನ್ಪಿನ ಅವಿನ ಆತ ಪ್ರಾಮಾಣಿಕವಾದ ಅವಿನ ಕಡಪುಂಡು ದಾಯಿ ಬಣ್ಣ ಅಂಚಿನ ಬೋಟ್ನಾತ್ ಜನಕಲ್ಲ ಬನ್ಪುಡಿನ ಕೇಂದೆ ಅಂಚಿನ ಒಂಜಿ ಉಪ್ಪುನಾರ ಐದು ಬೊಕ್ಕ ಅನ್ನ ಇಡೀ ಒಂಜಿ ನಮ್ಮ ಒಂಜಿ ಬನ್ಸ್ ಉಪ್ಪುನ ಬಂಟೆ ಬನ್ಪಿನಕ್ ಅದೇ ಭಾರಿ ಸ್ವಾಭಿಮಾನ ಬಂಟೇರ್ ನಕಲ ಬನ್ಪುಣಿ ಭಾರಿ ಮಲ್ಲ ಸ್ವಾಭಿಮಾನ ಅವು ಮಾತಾ ನಂಗೆ ಬಂಟೇರ ಉಪ್ಪು ಲೆಕ್ಕನೆ ನಂಗೆ ಮಾತೆರ ಉಪ್ಪು ಮಲ್ಲ ನಮ್ಮನ್ನಾಗ ನಂಗೆ ಒಂಜಿ ಸ್ವಾಭಿಮಾನ ನಮ್ಮ ಒಂಜಿ ಬಂಟೇರ್ನ ಜಾತಿ ಹಾಕಲು ನಮ್ಮ ಈ ತುಳುನಾಡು ಹಾಕಲು ಬನ್ಪಿ ನಂಗೆ ಒಂಜಿ ಸ್ವಾಭಿಮಾನ ಅಂಚ ಅರೆಗುಲ ಅವೇ ಸ್ವಾಭಿಮಾನ ಪುನಾರು ಬಳ್ಳಾರಿಡ್ಲ ಒಂಜಿ ಬಣಸಂಗೋನು ಶೋಕ್ ಮಲ್ತ ಕಟ್ಟದು ಇತ್ತೆಲ್ಲ ಅವೇನಾದ್ರ ಮೆಗ್ಗಿ ಅವಡು ಮೇರಾಡ ಏನು ದುಮ್ಕೊಂಡು ಅಂಚಿನ ಒಂಜಿ ನಿನ್ನ ಕೆಲಸ ಮಲ್ದಿನಾರು ಊರು ಬತ್ತೇರು ಬೊಕ್ಕಲಂಚಿನಿ ಅಲ್ಪ ಒಂಜಿ ಗೋಶಾಲೆನ ಮಲ್ತೇರು ಗೋಶಾಲೆ ಮಲ್ತದು ಐಟು 110 ಪೆತ್ತೊಲಿನ ಅನಾಥವಾಯಿನ ಪೆತ್ತೊಲಿನ ತಾಂಕದು ಐಟ್ಲು ಒಂಜಿ ಭಾರಿ ಮಲ್ಲ ಕೆಲಸ ಮಲ್ತೇರು ನೆತ್ತ ಒಟ್ಟು ನಮ್ಮ ಹಿಂದೂ ವಿದ್ಯಾವರ್ಧಕ ಸಂಘ ಬನ್ಪಿನ ಕಾಪುಡುಪುನ ಗೊತ್ತು ನಿಕ್ಲಿಗೆ ಅವು ಭಾರಿ ಪಿರಾಕರ್ದಿ ಜಿತ್ತಿನ ಐದು ಬೊಕ್ಕ ಐದು ಜವಾಬ್ದಾರಿಗಳಂಚೆನೆ ಅವು ಮಾತೆರ್ಲ ಪೋದಾಡ ಕೇರ್ನಾಗ ಸಂತೋಷಡು ಉಪ್ಪಿಯರು ಐದು ಅರಿತು ಎಡಮ ಶಾಲೆ ಬರ್ಪುಡು ಐಟ್ಲ ಇಂಗ್ಲಿಷ್ ಮಾಧ್ಯಮ ಶಾಲೆನ ಸಂಪೂರ್ಣ ಮೇರೆ ಅಧ್ಯಕ್ಷರಾದ ಉಪ್ಪುನೆಲ್ಲ ನಂಗೆ ಗೊತ್ತಿತ್ತಿನ ಇಡೀ ಒಂಜಿ ಸಮಾಜದ ಪರಿಕಲ್ಪನೆ ಪುನಾರು ಆ ರೇಪದ ಒಂಜಿ ನಮ್ಮ ಜಾತಿ ಸೀಮಿತ ನಡ್ತು ಊರು ಸೀಮಿತ ನಡ್ತು ಇಡೀ ಒಂಜಿ ಸಮಾಜದ ಪರಿಕಲ್ಪನೆ ಅವು ನಮ್ಮ ಬಂಟೆರ್ನಕ್ಲಿಗೆ ನಮ್ಮ ನೆತ್ತೇಡಿತ್ಲಕ ನಮ್ಮ ಏಪಲ ಒಂಜಿ ಜಾತಿ ಬೋರ್ಡ್ ಉಪ್ಪುನಕ್ಲತ್ತು ನಮ್ಮ ಒಂಜಿ ಊರು ಬೋರ್ಡ್ ನಕ್ಲತ್ತು ನಮ್ಮ ಊವೇ ಒಂಜಿ ಜವಾಬ್ದಾರಿ ತೊಂದಿನ ಪಕ್ಕ ನಮ್ಮ ಒಂಜಿ ಸಮಾಜದ ಪರಿಕಲ್ಪನೆ ಉಪ್ಪುನಾರು ಐನ್ಲ ಆರು ಸಮರ್ಪಕ ರೀತಿಯಲ್ಲಿ ಮಲ್ತೊಂದು ಬೈನಾರು 16 ವರ್ಷ ಇನಿ ಸಂಪೂರ್ಣ ಆರ್ನ ಸ್ವ ಹಿತಾಸಕ್ತಿನ ಗುಡ್ದು ಬೋಟ್ನಾಥ್ ಕೆಲಸ ಮಾಡಿದಾರೆ ಐಟ್ಲ ಆ ಪಕ್ಷ ಸೇರಿದ ಬೊಕ್ಕಲ್ಲ ಅರೆಗೆ ಬೋಟ್ನಾಥ್ ಮೋಸ ಪ್ರಾರಂಭ ಸಮಯ ಇತ್ತಿನಾನ್ಲ ಅದನ್ನ ಪುದರ್ ಕೇರಿ ಮುಟ್ಲು ಇತ್ತಿನಾನ್ಲ ಅರಿಗೆ ಏಪಲ MLC ಸ್ಥಾನವಾಡು MLA ಸ್ಥಾನವಾಡು ಅದು ತಿಕ್ಕಂತೆ ಬೋನಲ್ಲ ಆ ರಾತೇ ತಾಳ್ಮೆಡ್ ಇಟ್ಟಿದ್ದು ಆ ಪಕ್ಷ ಬೋಡಾದು
ಆರೊಂಜಿ 16 ವರ್ಷೋಡು ಏತ್ ಕೆಲಸ ಮಲ್ದೇರು ಪ್ರಾಮಾಣಿಕವಾದಿ ಏತ್ ದುಡ್ಡು ಕಳೆ ಒಂದೇರು ಬಂದು ಕೈತಲ್ದ ಎಂಕ್ಲೆ ಗೊತ್ತುಪ್ಪು ಆಗಾಲ ಇಟ್ಟು ದುಡ್ಡು ಮಲ್ ನಡ್ತೋಂಗಿ ಓವೇ ಒಂಜಿ ರಾಜಕೀಯ ದುಡ್ಡು ಮಲ್ ನಡ್ತು ಅದು ಕಳೆ ಒಂದೇನೆ ಏತ್ ಕಳೆ ಒಂದೇರು ಬಣ್ಪಿನ ಲೆಕ್ಕ ಅವು ಅವು ಅದನ್ನ ಬಾಯಿಡೇ ಕೇಳಿ ಹೊಡ್ತಂದ್ರೆ ನಮ್ಮ ಮೀನಿಯನ್ನು ಊಹಿಸಲು ಸಾಧ್ಯ ಆತ ಆ ಒಂಜಿ ಪಕ್ಷನ ಕಟ್ಟೆ ಬೋಡಾದ ಬೆಲೆ ಮಲ್ತೇರು ಏರು ಇಲ್ಲದ ಬತ್ತಲ್ಲ ಪ್ರತಿಯೊಂದು ಬಂದ್ಬಿಡಿನ ಮನ್ನಾಗ ಅವು ಬರಿ ಕೈಟೋಜಿ ಪೋವಂದು ಸಾಧ್ಯ ಅವ್ನು ಏತ್ ಪೊರ್ಲುದ ಪಾತೆರ ಅದನ್ನ ತೂನಗ ಬಾರಿ ಗಡಸ್ತಲಕ್ಕೆ ತೋಜಿನಂಕ ತೂನಗ ಅದನ್ನ ಮೋನೆ ತೆಲ್ಕಂತ ಕಡಿಮೆ ತೋಜಿನಂಕ ಆಂಡಲ ಅದೊಂದು ಪಾತೆರ ಬಾಯಿ ಎತ್ತೆರಡ ಪಾತೆರ ಅವು ಈ ಪೂತಲ ಕನ್ನ ಬಾಳ್ತಾರೆ ಅಂಚಿನ ಏರುಗಳ ಅವಡು ಅವು ಅಮ್ಮ ಅಪ್ಪ ನನ್ನ ಪಾತೆರನು ಬೆರಿ ತಟ್ಟನು ಅವನು ಏತು ಪೊರ್ಲುಡಾರ ಪಾತೆರನು ಅವು ಏನೆಲ್ಲ ಬರಿ ಕೈಟೊಂಜಿ ಕಡಪುನಾರೆ ಅತ್ತೆ ಅದನ್ನ ಒಟ್ಟಾರೆ ಬಂದ್ಪುನಾಂಡ ಅದನ್ನ ಬಂಗಾರದ ಮನುಷ್ಯ ಒಂದು ಒಳ್ಳೆ ಮನುಷ್ಯ ಬಂದ ಮಾತೆಲ್ಲ ಪ್ರತಿಯೊಂದು ಬಂದ್ಪುಣಿ ಅದನ್ನು ಕೊಂಡಾಡನು ಐಕಾತ್ರ ಇನಿ ರಾಜಕೀಯ ಬೋರ್ಡಾದ್ಲ ಆರು ಪಂಡತೆ ಏತ್ ಕಳೆ ಉಂಡೇರು ಬಂದದು ಇನಿ ಆ ಕಾಪು ಕ್ಷೇತ್ರ ಗೆನ್ನು ಬಣ್ಣಗ ಅದು ಸುಲಭತೆ ದಾಯಿನ ಬಣ್ಣಗ ಅವು ಅಂದ ಒಂಜಿ ಕಾಲೋಡು ಕಾಪು ಭಾಸ್ಕರ್ ಶೆಟ್ರು ಒಂಜಿ 7 ಸತ್ತು ಗೆದ್ದು ಅವು ಬೇತೆ ಇನಿ ಒಂತೆ ಬಂಟನ ಜನಾಂಗ ಅಲ್ಪ ಅಂತ ಉಪ್ಪು ಆನಲ್ಲ ಇಡೀ ಲೆಕ್ಕ ಪತ್ರ ಎತ್ತು ನಾಡ ಕಾಲಿ ಬಂಟೆನ ಓಟುಡು ಆರು ಗೆಂದರೆ ಸಾಧ್ಯ ಐಟ್ಲ ಈ ಸತಿ ಉಂಚಿನ ಅದನ್ನ ಎದುರ್ದಾರು ಆಗ್ಲ ಬಾರಿ ಅಡ್ಡೆ ಪುದರ್ದಾರು ಆಗ್ಲ 4-5 ವರ್ಷೋಡು ಬೋಡ್ತಾ ತವಲು ಐಕ್ ಬೋಡ್ತಾ ಸಂಘಟನೆ ಮಲ್ತದೆ ಖಂಡಿತ ಆಗ್ಲ ಬಾರಿ ಬೆಲೆ ಬಂದಾರು ಆಂಡ ಅದನ್ನ ಎದುರುಡು ಮೇಲೆ ಗೆಂದೊಡ್ಡ ಮಾತಾಡತ್ತವು ಸುರೇಶ್ ಶೆಟ್ಟಿ ಗೆಂದಿರತ್ತಂದೆ ಇದನ್ನ ಏರೆಲ್ಲ ಅವು ಸಾಧ್ಯ ಐತೊಂದು ಲೆಕ್ಕ ಪತ್ರ ತೂಲೆ ಯಾನ್ ದಾಯ ಬಣ್ಣ ಜಾತಿನ ಬೆತ್ತು ಬಂದ್ಬಿಡತ್ತೆ ಇನಿ ಬಿಲ್ಲವ ಸಂಘದಕಲು ಒಂಜಿ ಬಿಲ್ಲವ ಸಂಬಂಧಪಟ್ಟ 40,000 ಜನ ಅವರು ಪೇರು ಒಂಜಿ ಮೈನಾರಿಟಿ ಎತ್ತನಾಂಡ ಬಾರಿ ಮುಖ್ಯವಾದ ಓಟ್ ಕೊಡ್ಪಿನ ಹಾಕಲು 32,000 ಜನ ಪೇರು ಇನಿ ಬಂಟೆರ್ ನಕಲು ಆ ಕ್ಷೇತ್ರ ಎತ್ತನ 23,000 ಜನ ಪೇರು ಇನಿ ಮೊಗವೇರಿಂದ ಎತ್ತನ 15,000 ಜನ ಪೇರು ಆಂಡ ಇನಿ ಮೇರೆ ದಿಕ್ಕಿನ ಓಟ್ ಎತ್ಕೊಂಡ 80,550 ಓಟ್ ಬರೋಡ್ಡ ಅವಳು ಬಂಟೆರಪ್ಪನ ಕಾಲಿ 23,000 ಜನ ಐಟ್ಲ ಅತಿ ಹೆಚ್ಚು ಜನಕುಲು ಇನಿ ಪಿರೇಪುರ ಅವು ಕಾಪು ಸಂಬಂಧಪಟ್ಟವು ದಾಯಿ ಬಂದಾಗ ಕಾಪುಡು ಸಂಬಂಧಪಟ್ಟಿನ ಮಸ್ತ್ ಬಂಟೆನಗಳು ಉಪುಣಗಳು ಕೆಂಡ ಮುಂಬೈ ಮಹಾನಗರಗಳು ಒಲೋಲು ಪುಣ ತಂದೆ ಅವಳು ಪುಣಗಳು ಬಾರಿ ಕಡಿಮೆ ಆಂಡಲ ಇನ್ನು 80,550 ಓಟ್ ಬರೋಡ್ಡ ಅವು ಸರ್ವ ಜನಾಂಗದ ಕುಲದೀನ ಪ್ರೀತಿರ ತಂದೆ ಇಲ್ಲ ಅದು ಬರದೆ ಸಾಧ್ಯನೇ ಇಚ್ಛೆ ನೆತ್ತ ಒಟ್ಟುಗು ಧಾರ್ಮಿಕವಾದ ವಿಚಾರಣೆ ಮೇಲೆ ನವನೀತ್ ಶೆಟ್ಟಿ ಬಂಡೇರು ಖಂಡಿತ ಬಂದ್ಪೇನು ಆ ಧಾರ್ಮಿಕವಾದ ಕ್ಷೇತ್ರ ಭಾರಿ ಮಲ್ಲ ಧರ್ಮಿಷ್ಠರು ಅವು ನಮ್ಮ ಬಂಟೆನಗಳು ಮಾತ್ರ ಧರ್ಮಿಷ್ಠನಕುಲೆ ಧರ್ಮೊಡ್ಡು ಮುದಿದ ಒಬ್ಬನಕಲೆ ಐತ ಆರ್ಲಂಚೆನೆ ಭಾರಿ ಮಲ್ಲ ಧರ್ಮಿಷ್ಠೆ ಹೊಸ ಮಾರಿಗುಡ್ಡ ನವೀಕರಣದ ಒಂದು ಕಾರ್ಯಾಧ್ಯಕ್ಷರಾಗಲ ಒಪ್ಪುನಾರು ಐತೆ ಒಟ್ಟುಗು ಇನಿ ಪ್ರಕಾಶನ್ನೇ ಮಲ್ಪುನ ಎಡ್ಡೆ ಕೆಲಸಗಳು ಪ್ರಕಾಶನ್ನೇ ಐತೆ ವರ್ಷ ಕೊರ್ಪಿನ ಒಂದು 2 ಕೋಟಿ ರೂಪಾಯಿದ ದಾನಪ್ಪು ಐತೆ ಮುಖ್ಯವಾದ ಆಗ್ಲ ಯಾನ್ಲ ಇತ್ತಿದೆ ಆ ಕೆಲಸ ಮತ್ತು ಮಲ್ಪುನ ತಗೊಂಡಿಲ್ಲ ಇನಿ ಪ್ರಾಮಾಣಿಕವಾದ ಬತ್ತದ ಆ ಪ್ರಕಾಶನೊಟ್ಟಿಗೆಲ್ಲ ಇತ್ತಿದೆ ಅದನ್ನ ಪೂರ ದಾನ ಧರ್ಮ ಒಟ್ಟಿಗೆ ಸೇರೋದು ಮಲ್ಪುನ ಕೆಲಸವನ್ನು ಇಂಗಳು ತಗೊಂಡಿಲ್ಲ ಇನಿ ಇಂಚಿನ ಒಂಜಿ ಸಜ್ಜನೆ ಇಂಚಿನ ಒಂಜಿ ಶಾಂತ ಸ್ವಭಾವದಾರು ಅಂಚಿನ ದೈನ್ಯತೆ ಮತ್ತು ಉಪ್ಪುನಾರು ಇನಿ मेरे ಏಪಲ मेरे ಖಂಡಿತ ಪ್ಯಾನ್ ವಾ ರಾಜಕೀಯ ವ್ಯಕ್ತಿಗಳೊಟ್ಟಿಗೆಲ್ಲ ನಮ್ಮ ಸೇರ ಸಾಧ್ಯ ಇಂಚಿನ ಧರ್ಮಿಷ್ಠೆ ಇನಿ ಒಂಜಿ ಬಾರಿ ಎಡ್ಡೆ ಓಟುಡು ಗೆನ್ನಿನ ನಂಗೆ ಬಾರಿ ಸಂತೋಷ ಖಂಡಿತ ಇತರ ಕಾಲಿಕ ಅದನ್ನ ಪಕ್ಷ ಬಾರಿ ಕಷ್ಟ ಸಾಧ್ಯ ಉಪ್ಪರೆ ಯಾವ ಆಣಲ ಅರಿ ದುಮ್ಮುಗುಲ ದೇವರ ಅನುಗ್ರಹ ಉಪ್ಪರೆ ಉಪ್ಪೋಡು ನಲ್ಲಾರು ಒಂಜಿ ಎಡ್ಡೆ ಬೊಳೆಯೋಡು ಬೊಕ್ಕ ಏಪಲ ಯಾನಡ ಬನ್ಪುಣಿ ನಮ್ಮ ಏಪಲ ನಂಗೆ ಕೊಂಚ ಬಾರಿ ಮಲ್ಲ ಹೆಗ್ಗಳಿಕೆ ಬಣ್ಣ ಈ ಸಂದರ್ಭಡಿ ಅನ್ ಪೌಡಾಯನ ನಮ್ಮ ಏಪಲ ನಮ್ಮ ಹುಟ್ಟಿಗೆತ್ತಿನ ರಾಜಕೀಯ ವ್ಯಕ್ತಿಲೇನು ಏರ್ಕೊಂಡು ಎಂಚಿನ ಅಪವಾದ ಬಾಡು ಏರ್ ಜಾತಿದ ಕೊಲ್ಲ ಆಂಡ ನಮ್ಮ ಜಾತಿದ ವಾ ರಾಜಕೀಯ ವ್ಯಕ್ತಿಲ್ಲ ಅಕುಲು ಬಡ್ಡೆರೆ ಬೋಡಾದ ಸ್ವಜಾತಿ ಜಾತಿ ಪ್ರೇಮದಿ ಒಂದು ಅಕುಲು ಕೆಲಸ ಮಲ್ದೇರು ಬನ್ಪಿನ ಒವೇ ಒಂಜಿ ಅಪವಾದ ನಮ್ಮ ಜನಾಂಗದ ವಾ ರಾಜಕೀಯ ವ್ಯಕ್ತಿನ ಇಚ್ಚಿ ಅವು ನಮ್ಮ ಮೇರು ರಮಣ ತ್ರೈಕುಲಾದುಪ್ಪರೆ ಅವು ನಮ್ಮ ಹರೀಶ್ ಪೂಂಜರಾದುಪ್ಪರೆ ಅವು ಇನಿ ರಾಜೇಶ್ ನಾಯ್ಕರಾದುಪ್ಪರೆ ಅವು ಭರತ್ ಶೆಟ್ಟಿ ಆದುಪ್ಪರೆ ಅವು ಮೂಲ ಕುಲ್ದಿನಂಚಿನ ಮೋನ ಬಂಡಾರ್ಲಾದುಪ್ಪರೆ ಅವು ಸುಚರಿತ ಆದುಪ್ಪರೆ ಅವು ಏರಿನ ಅಮರನಾಥ್ ಶೆಟ್ಟಿನಾದುಪ್ಪರೆ ಅವು ನಮ್ಮ ದುಮ್ಮದ ಏನ್ ಸಂಕಪಣ್ಣಂದೆಪ್ಪುಲೆ ಏರೇನ್ ಎತ್ತಲ್ಲ ಇಜ್ಜಿ ಬಂಟೆರ್ ನಕಲ್ನ ಒಂಜಿ ರಾಜಕೀಯ పోయినంచిన ఆ వ్యక్తిల్ల ఆ జనాంగದ ಸ್ವಜಾತಿ ಪ್ರೇಮ ಮಲ್ತೊಂದುಲ್ಲೇರನ್ ಪನ್ಪಿನ ಅಪವಾದ ನಮ್ಮ ಜಾತಿಯ ವಾ ರಾಜಕೀಯ ವ್ಯಕ್ತಿಗಳ ಬೈಚಿ ಅವು ಮೆರೆಗ್ಲಜ್ಜಿ ಖಂಡಿತ ಈ ಹೆಗ್ಗಳಿಕೆ ದೀವನೋಡು ಸುರೇಶನ್ನ ಏಪಲ ನಮ್ಮ ಕಾಲಿ ಒಂದು ಜಾತಿಗೆ ಸೀಮಿತವಾಯಿನ ಕ್ಲತ್ತು ನಮ್ಮ ಓಟ ಆಯ್ನ ಬೊಕ್ಕ ಅವು ಏಪಲ ನಮ್ಮ ಇಡೀ ಸಮಾಜದ ನಮ್ಮ ಒಂದು ರಾಜಕೀಯ ವ್ಯಕ್ತಿ ಅವಿನ ಖಂಡಿತ ಒಟ್ಟೊಂದು ಗೋಪರ್ ಪನ್ಪಿನ ಎಂಕ ಖಂಡಿತ ಇರ್ನ ಮಿತ್ತು ವಿಶೇಷವಾಯಿನ ಒಂದು ಧೈರ್ಯ ಉಂಡು
ಅಂಚೆನೆ ಏಪಲ ಯಾನ್ ಪನ್ಪುಣಿ ಬೊಕ್ಕೊಂಜಿ ನಂಕೊಂಜಿ ದಾಲ ಅಪವಾದ ದಾಲ ಇಚ್ಚಿ ಬಣ್ಣಗ ನಮ್ಮ ಏರೇ ರಾಜಕೀಯ ವ್ಯಕ್ತಿ ಪಡು ನಮ್ಮಡ ಅತಿಯಾಯಿನ ನಮ್ಮ ಸಂಪತ್ತು ಮಲ್ತದು ಅವತ್ತೊಂಜಿ ಪಾರದರ್ಶಕ ದಾಂತೆ ಎಂಕುಲು ಇತ್ತಿನ ಕುಲು ಏರ್ಲೆಚ್ಚಿ ಯಾನ್ ಪನ್ನ ಈ ಪೂರಾ ರಾಜಕೀಯ ವ್ಯಕ್ತಿನ ಕೂಡ ಎಂಚೆಂಚಿನ ಸ್ಥಾನಮಾನ ಮತ ಪೋತೇರು ಎಂಚೆಂಚಿನ ಮತ ಮಿನಿಸ್ಟರ್ ನಕಲಾತೇರು ಏರೆಗಳ ಒಂಜಿ ರಾಜಕೀಯ ಬೋಯಿನ ಬೊಕ್ಕ ಜನಕುಲೆ ಕಣ್ಣು ಕುಟ್ಟು ಲೆಕ್ಕ ಒಂಜಿ ದುಡ್ಡು ಮಲ್ದಿನಂಚಿನ ವಾ ನಿದರ್ಶನ ನಮ್ಮ ಜನಾಂಗಗಳು ಏರ್ಲ ಕೈಟ್ಲಜ್ಜಿ ಅವು ನಾಗಪ್ಪ ಆಳ್ವೇರಾದು ಪೆರೆಯಾವು ಐದು ಬೊಕ್ಕ ಸಂಕಪ್ರೈಕ್ಲಾದು ಪೆರೆಯಾವು ಅತನ ಏರೆ ಸುಬ್ಬಯ್ಯ ಶೆಟ್ಟರಾದು ಪೆರೆಯಾವು ಅತ್ತ ನಮ್ಮ ತೂಪುನ ನಮ್ಮ ತೂಯಿನಂಚಿನ ಬೇತೆ ಬೇತೆ ರಾಜಕೀಯ ವ್ಯಕ್ತಿಲಾದು ಪೆರೆಯಾವು ಏರ್ಲ ಇನಿ ಅಂಚಿನ ಒಂಜಿ ಅಪ್ರಾಮಾಣಿಕತೆ ಆದು ಅಂಚಿನ ಒಂಜಿ ಪಾರದರ್ಶಕದ ಅಂಚಿನ ಒಂಜಿ ಸಂಪತ್ತು ಮಲ್ದಿನ ಕುಲ್ಲ ಅವು ಖಂಡಿತ ಯಾನ್ ಬನ್ಪೆ ಸುರೇಶ್ ಶೆಟ್ಲ ಸ್ಥಾನಮಾನವನ್ನು ಖಂಡಿತ ದೀವನವೇರು ಏಪೋಲ ರಾಜಕೀಯ ಬತ್ರಿ ಯಾನ್ ದುಡ್ಡು ಮಲ್ಪೋಡು ಬನ್ಪಿನ ಅನ್ನೋದಾದ ಇಚ್ಛೆ ಅರ್ಡ 100% ಇಜ್ಜಿ ಅವೆಲ್ಲ ಒರ್ಪೇರು ಬನ್ಪಿನ ಏನ್ ಕೊಂಜುಂಡು ಏಪಲ ನಂಕೊಂಜಿ ಅಹಂಕಾರ ಬರಬಲ್ಲಿ ಏಪಲ ಇನಿ ನಮ್ಮ ವಾ ರಾಜಕೀಯ ವ್ಯಕ್ತಿನಕ್ಲೆಲ್ಲ ಸಮಾಜ ಒಪ್ಪುಡು ನಮ್ಮ ಏಪಲ ಒಂಜಿ ಅಹಂಕಾರಡು ನಮ್ಮ ಒಂಜಿ ಬೊಕ್ಕ ಇತ್ತಿನ ಕುಲಿಜ್ಜಿ ಅವು ಯಾನ್ ಪನ್ನ ಪೂರಾ ರಾಜಕೀಯ ವ್ಯಕ್ತಿಲೆಂದು ಎತ್ತು ತೋಣ್ಲ ಅಕ್ಲ ಏಪ ಒಂಜಿ ಸ್ಥಾನಮಾನ ಬನ್ನಗ ಅಕುಲು ಅಹಂಕಾರ ಮಲ್ದಿನ ಬನ್ಪಿನೇ ಇಜ್ಜಿ ಅಹಂಕಾರ ಅಕಲ ಎಡ್ಡೆತನೋಡೆ ಅಕುಲು ಕೂಡ ಗೆದ್ದುಡ ತಂದೆ ಅಕುಲು ಅಹಂಕಾರ ಪೆರಜಿ ಅವೇನು ಈ ಸತ್ತಿದ ಇಲೆಕ್ಷನ್ ಶೋಕ್ ಮಲ್ತು ಜನಕುಲು ತೊಯ್ಪದೇರು ದಾಯ ಪಣ್ಣಾಗ ಒಂಜಿ ಮನುಷ್ಯ ಅಹಂಕಾರ ಮಲ್ತಲ್ಲ ఆయన బాడీ లాంగ్వేజ్ తోదు ఆయన పాతేర ఆయన అహంకార ఆయన దుడ్డుದ నేను ಮತ್ತೆ ತೊಯ್ಪಾಂಡ ದಾದ ಮಲ್ಪೋಡು ಬಂದ್ಬಿಟ್ಟು ತೊಯ್ಪಾದ ಕೊಡ್ತಾರೆ ఆయన ಹತ್ರ ಖಂಡಿತ ಎಂಕಲ್ನ ಮೇರೆಗೆ ಏರೆಗೆ ನಮ್ಮ ಸುರೇಶ್ ಶೆಟ್ಟರಿಗೆ ಅಂಚಿನ ಅಹಂಕಾರ ಬರ್ರೆಜ್ಜಿ ಆ ಅಂಚಿನ ಸಜ್ಜನೆ ಖಂಡಿತ ನಮ್ಮ ಜನಾಂಗಗೂ ಆ ಗೌರವ ಕಂತು ಕೊಟ್ಟು ಬಂಪಿನ ಇನಿ ಆಶೆ ನನ್ನ ಕಡೆ ಕಾತ್ ಪನ್ಪುಣೀತಿ ಕಾಪು ಕ್ಷೇತ್ರ ಪನ್ಪಿನ ಭಾಸ್ಕರ್ ಶೆಟ್ರು ಆ ಏಳು ಸತ್ತಿ ಅವರೊಂದು ಶಾಸಕರಾದ ಇಡೀ ಒಂದು ಕಾಪು ಭಾಸ್ಕರ್ ಶೆಟ್ರು ಪನ್ಪಿನೇ ಒಂಜಿ ಕಾಲದ ಭಾರಿ ಮಲ್ಲ ಪುದರ್ದಾರಾರು ಇನಿ ಬೋಳ್ನಾಥ್ ಸಮಾಜದ ಕೆಲಸ ಮಲ್ದಿನಾರು ಎಂಚ ಒಂಜಿ ರಾಜಕಾರಣಿ ಪೋಡು ಮನ್ಪೇನು ಬೋಳ್ನಾಥ್ ಪೈಪಾಗಿ ಕೊಡ್ತಾರೆ ಇನಿ ಸುರೇಶ್ ಶೆಟ್ಟರ್ಲ ಅವೇ ಕ್ಷೇತ್ರ ಅವೇ ನೆಟ್ಟು ಕ್ಷೇತ್ರ ಉಳ್ಳೇರು ಅವೆಲ್ಲ ನನ್ನ ಎಡ್ಡೆಡ್ಡೆ ಕೆಲಸ ಮಾತು ಆವಡು ನಮ್ಮ ಇನಿ ರಾಜಕೀಯ ಪನ್ಪಿನ ಇನಿ ರಾಜಕೀಯ ಒಂಜಿ ಪಾರ್ಟಿಡತ್ತೆ ಒಂಜಿ ಒಯ್ಕು ಓಟು ಪಾಡ್ದೆ ಪಂಡ್ರೆಲ್ಲ ಎಂಕ್ಲಿಗೆ ಒಂಜಿ ನಾಚಿಕೆ ಆಪಿನ ಸ್ಥಿತಿದ ಎಂಕ್ಲು ಉಲ್ಲ ಇನಿ ನಮ್ಮ ಸರ್ವೇರ್ಲ ಇನಿ ರಾಜಕೀಯ ಪಕ್ಷ ಗುಡಿಸವನು ಬಿಡಿದೆ ಓ ಪಕ್ಷ ಓಟು ಪಾಡ್ದನ್ ಪಂಡ್ರೆಲ್ಲ ಎಂಕ್ಲು ಚೂರು ಆಲೋಚನೆ ಪೋಡಾಪನು ಯಾನ್ ಪನೋಡ ಬೊಚ್ಚ ಪಂಡ್ರೆ ಅಂಚಿನ ಸ್ಥಿತಿಡುಲ್ಲ ಇಂಚಿನ ಸ್ಥಿತಿಡು ರಾಜಕೀಯ ಈ ನಮ್ಮನದ ಮಾತ ಒಂಜಿ ನೂಪುಣಗ ಇಂಚಿನ ಒಂಜಿ ಆಶಾಕಿರಣವಾದ ಇಂಚಿನ ವ್ಯಕ್ತಿಲು ಇನಿ ರಾಜಕೀಯ ಬರ್ಪಿನ ಬಣ್ಣಗ ಅವು ನಮ್ಮ ಒಂಜಿಂದು ನಮ್ಮ ಒಂಜಿಂದು ಆರು ಯಾನು ನಮ್ಮ ಜನಾಂಗದ ನಟ್ಟು ಸುರೇಶ್ ಶೆಟ್ಟಿ ಲೆಕ್ಕನ್ನಕುಲು ಇನ್ನು ಒಂಜಿ ರಾಜಕೀಯ ಬರ್ಪಿನ ಬಣ್ಣಗ ಅವು ಭಾರಿ ಮಲ್ಲ ಒಂಜಿ ಶಕ್ತಿ ದಾಯ ಬಣ್ಣ ಎಂಕುಲು ಆತು ಸುಲಭ ಒಂಜಿ ರಾಜಕೀಯನು ಬುಡ್ದು ಆಪಿಜಿ ನಮ್ಮ ಮಾತೆರ್ಲ ಇದು ಬದುಕೊಡ್ನಾಂಡ ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರ ಅವು ಸರಿತನ ಮಾತ್ರ ನಾವು ಮತ್ತೆ ಬದುಕಲು ಸಾಧ್ಯ ಅಂಚೊಪ್ಪು ಇಂಚಿನ ಒಂಜಿ ಪ್ರತಿನಿಧಿಕುಲು ಒಂಜಿ ಎಡ್ಡೆ ಜನಕುಲು ಆ ರಾಜಕೀಯ ಹೋದು ಆ ಒವೇ ಪಕ್ಷ ಉಡುಪಾಡು ಅಕ್ಲೆಟ್ ಒಂಜಿ ಎಡ್ಡೆ ನುದಿಕ್ಕು ನಂಗೆ ಬಾರಿ ಸನ್ಮಾನ ನಂಗೆ ಬಾರಿ ಎಡ್ಡೆ ಇನಿ ಮೂಲು ಮೋನ ಬಂಡಾರ ಉಳ್ಳೇರು ಖಂಡಿತ ಆರೆಲ್ಲ ಮುಖಶುದ್ಧಿ ಮಲ್ಪನತ್ತು ಮೋನ ಬಂಡಾರಲ್ಲ ಒಂಜಿ MLC ಆದ ಉಪ್ಪುನಾಗ ಆರೊಂಜಿ ಏತ್ ಪೊರ್ಲದ ಒಂಜಿ ಸತ್ಯನ್ಯಾಯ ಧರ್ಮೋಂದಿ ಒಂದು ಆರು ಕೆಲಸ ಮಲ್ದೇರು ಬಂದ್ರೆ ಗೊತ್ತುಂಡು ಇನಿ ಸುಚರಿತೆಲ್ಲ ಇನಿ ನಮ್ಮ ನೆಟ್ ಉಳ್ಳೇರು ಐಟು ಭಾರಿ ಮಲ್ಲ ಜವಾಬ್ದಾರಿ ಇನಿ ಹೇಮಪಡು ಉಳ್ಳೇರು ಆರು ಐಕ್ ಬತ್ತಿನ ಬೊಕ್ಕಲ್ಲ ಇನಿ ಐಟ್ ಮಾತ ಮಲ್ಪುನಾಡ ದಾಲ ಮಲ್ಪು ಅಂಚಿನ ಮಾತ ಆರು ಏತ್ ಶೋಪುಡ ಇನ್ ಕಾತನ್ ಹೋಗುಳ್ಳೇರು ಮಾತ ನಂಗೆ ಬಾರಿ ಎಡ್ಡೆ ನಮ್ಮ ಜನಾಂಗವು ನಮ್ಮ ನೆತ್ತೆರಡು ನಮ್ಮ ಹಿರಿಯರ್ನಗಳು ಕೊಡ್ತಿನಂಚಿನ ಬಾರಿ ಮಲ್ಲ ಶಕ್ತಿ ನಮ್ಮೊಂದು ಬೈದಂಜೆ ದೇವರಿನಗಳು ನಂಗೆ ಕೊಡ್ತಿನಂಚಿನ ಶಕ್ತಿ ನೀನು ನಮ್ಮ ಏಪಲ ಸಮಾಜದ ಪರಿಕಲ್ಪನೆ ಮಲ್ಪಿನ ಬೋಡೆ ನಂಗೆ ಜಾತಿಯ ಸ್ವಾಭಿಮಾನ ಬೋಡು ಐತೊಟ್ಟಿಗೆ ನಮ್ಮ ಲೆಕ್ಕನೇ ಬದುಕುನಂಚಿನ ಮಾತಾ ಜನಾಂಗದಕ್ಲೆಲ್ಲ ನಮ್ಮ ಪೊರ್ಲುಡು ಸಮಾನವಾದ ತೂನುಪುನೆ ಕರ್ತವ್ಯ ಐಕಾತ್ರೇನೆ ಮಾತ ಸಮಾಜದ ನಂಗೆ ವಿಶೇಷವಾದ ಗೌರವ ಕೊರ್ಪುನ ಐಕಂದು ಬರೋದು ನಮ್ಮ ಸುರೇಶ್ ಶೆಟ್ಟಿಗೆ ಆ ದೇವರ ಅನುಗ್ರಹ ಉಪ್ಪಡು ಗುರು ಹಿರಿಯರನ್ನ ಆಶೀರ್ವಾದ ಪಡು ಸನ್ಮಿತ್ತನ ಸಾಕಾರ ಒದಗಬಾರದು ಒಂದು ಭಾರಿ ಮಲ್ಲ ಸನ್ಮಾನತ್ತೆ ಒಂದು ಇದಕ್ಕೆ ಎಂಕೊಂಡು ಇಲ್ಲದಲ್ಲೇ ಕೊರ್ಪುಣ ಸನ್ಮಾನ ಪಂಡಿಯ ನೆನತೊಂದು ಇಲೆಗ ದೇವರ ನನಾತಿ ಎಡ್ಡೆ ಮಲ್ಪಂದು ನಟ್ಟೊಂದು ಎನ್ನ ಪಾತ್ರೆಯನ್ನು ಮುಗಿತೊಂದು ಅಧ್ಯಕ್ಷ ಸ್ಥಾನನ ಒಂಜಿ ಸಮರ್ಥ ವ್ಯಕ್ತಿಗೆ ಕೊರಡು ಪಂಪಿನಂಚಿನ ಒಂಜಿ ಅಂಗಲಾಪು ಎ ಸದಾನಂದ ಶೆಟ್ಟರಿಗೆ ಆ ಸಂದರ್ಭಡೆ ಗುರ್ಮೆ ಸುರೇಶ್ ಶೆಟ್ಟನ ಪುದರ್ ಎಂಕೆಲ ಪರಿವಾರದ ಸರ್ವಾನುಮತದ ಆಯ್ಕೆದ ಪುದರ್ ಅಂಡ ಆ ಸಂದರ್ಭಡೆ ಆರು ರಾಜಕೀಯ ಕ್ಷೇತ್ರಡ್ ಚುನಾವಣೆಗೆ ಉಂತರೆ ಅವಕಾಶ ಇತ್ತಂದ ಉಂತುನು ಪನ್ಪಿನಂಚಿನ ಸಂಕಲ್ಪ ಮಂತಿನ ಆ ಸಂದರ್ಭಡ್ ಅದೇನು ಹೆಚ್ಚಾದ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಚಟುವಟಿಕೆಗಳಿಗೆ ಎಂಕೆಲೆಗೆ ಲೆಪ್ಪರೆಲ್ಲ ಎಂಕೆಲೆಗೆ ಒಂತೆ ಪಿರ ನಲ್ಗೊಂದಿತ್ತಿನಂಚಿನ ಪೊರ್ತು
ಅಂಡ ಇತ್ತ ನಡುಟೆ ಆರು ಅಧ್ಯಕ್ಷರಾದ ಪದಗ್ರಹಣ ಕಾರ್ಯಕ್ರಮಲ ನಮ್ಮ ಮಲ್ತ ಇತ್ತ ಎಂಕಲಿಗೆ ಒಂಜಿ ಸಂತೋಷದಾದ ಬಂಡ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಅಧ್ಯಕ್ಷರು ಶಾಸಕರಾದಿತ್ತಿನಾರೇನು ಅಧ್ಯಕ್ಷ ಮಲ್ದಿನತ್ ಎಂಕೆಲ್ಲ ಅಧ್ಯಕ್ಷರು ಶಾಸಕರಾದಿರು ಅಂಚಾದ ಎಂಕಲಿಗೆ ಮಾತೆರೆಗ್ಲ ಒಂಜಿ ಅಭಿಮಾನದ ಒಂಜಿ ಪರ್ವದಿನ ಇನಿ ಮಾತೆರ್ಲ ಇನಿ ಸಂತೋಷಡುಲ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಇತ್ತೆ ಸುರೇಶ್ ಅಣ್ಣಗೆ ಸನ್ಮಾನ ಐದು ಬೊಕ್ಕ ಸುರೇಶ್ ಅಣ್ಣನ ಪಾತೆರ ಸದಾನಂದ ಶೆಟ್ಟಿನ ಅಧ್ಯಕ್ಷೀಯ ಭಾಷಣ ಆಯಿ ಬೊಕ್ಕ ನಂಗೆ ಅಭಿಮಾನಿಗಳಿಗೆ ಪೂರ ಅರೆಗೆ ಹಾರಾರ್ಪಣೆ ಮಲ್ಪರೆ ಅವಕಾಶ ಉಂಡು ಒಂದು ಕಾರ್ಯಕ್ರಮದ ಸ್ವರೂಪ ಅರ್ನ ಪೂರ ಸಾಧನೆಲೇನೆ ಒಂಜಿ 4 ಸಾಲೆಡ್ ಜಿಂಜಾದೀತ ಅವೇನೆ ಓದುನಾರು ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಈ ಸದಾನಂದ ಶೆಟ್ಟಿನ ಒಕ್ಕ ಮೈನಾಂಟಿನ ಅಕೆಲ್ನ ಪರಿಕಲ್ಪನೆಡ್ ಬುಳೈನಂಚಿನ ಒಂಜಿ ಜವಣೆ ಅಡ್ಯಾಡ್ ನಡತಿನ ವಿಶ್ವ ತುಳುವೆರ್ನ ಪರ್ಬದ ಸಂದರ್ಭಡ್ ಮೈನಕ್ಕನೆ ಫೋನ್ ಮಲ್ತದೆ ಎಂಕೆಲ್ಲೊರಿ ಜವಣೆ ಉಳ್ಳೆ ಆಯಾಗಿ ನಿರ್ವಹಣೆಗೆ ಅವಕಾಶ ಕೊರೋಡು ಐದು ಪಕ್ಕ ನಿತೇಶ್ ಪಿರತೂತಿಜೆ ಇದು ಅಂತಾರಾಷ್ಟ್ರೀಯ ಮಟ್ಟದ ನಿರೂಪಕ್ಕೆ ಐಟ್ಲ ವಿಶೇಷವಾದ ಸುರೇಶ್ ಅಣ್ಣನ ಒಂಜಿ ಸಂಪರ್ಕಕ್ಕೆ ಬತ್ತಿ ಬೊಕ್ಕ ಸುರೇಶ್ ಅಣ್ಣೆ ಬೊಕ್ಕ ಪ್ರಕಾಶ್ ಶೆಟ್ಟಿ ಮೊಕೆಲ್ನ ಸಂಪರ್ಕಕ್ಕೆ ಬತ್ತಿ ಬೊಕ್ಕ ನಿತೇಶ್ನ ಒಂಜಿ ಕಾರ್ಯವೈಖರಿ ಆಯನ ಬೆಳವಣಿಗೆ ಪೊರ್ಲುಡಾತನೆಂದು ಖಂಡಿತವಾದ್ಲ ಯಾನ್ಲ ಎನ್ನುವೆ ಐಕೆ ಸುರೇಶ್ ಅಣ್ಣನ ವೈಯಕ್ತಿಕವಾಯಿನ ಜೀವನ ಶೈಲಿದ ಒಂಜಿ ಅನುಕರಣೆ ಒಂಜಿ ಮಾದರಿನಾಯೆ ಸ್ವೀಕಾರ ಮಲ್ದಿನ ಆಯನ ಯಶಸ್ಸಿಗೆ ಕಾರಣ ಆದುಂಡು ರಡ್ಡ್ ಪಾತೆರನ್ನು ಸುರೇಶ್ ಅಣ್ಣನ ಬಗ್ಗೆ ಪಂಡದ್ ಐದು ಬೊಕ್ಕ ಅಭಿನಂದನಾ ಪತ್ರನ ನಿತೇಶ್ ಓದುವೆ ವೇದಿಕೆಡ್ತನ ಚಿತ್ತನ ಮಾತ ಗಣ್ಯರ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಸೇರೊಂದುತ್ತನ ಚಿತ್ತನ ಮಾತ ಮಿತ್ರರೇ ವಿಶೇಷವಾದ 2019 ಒಂಜಿ ಏಪ್ರಿಲ್ ತಿಂಗಳು ಬೊಕ್ಕ ಸುರೇಶ್ ಅಣ್ಣ ಒಂಜಿ ನಿಕಟವರ್ತಿ ಆದ ನಿತ್ಯ ನಿರಂತರವಾದ ಯಾನರೊಟ್ಟಿಗೆ ಉಲ್ಲೆ ಪ್ರಕಾಶಾಭಿನಂದನಾ ಕಾರ್ಯಕ್ರಮ ನಾವು ಮಾತೆಲ್ಲ ತೆರೆದ ಐತ ಒಂಜಿ ಅಧ್ಯಕ್ಷರಾದ ಬರೀ ಯಶಸ್ವಿಯಾದ ಆ ಕಾರ್ಯಕ್ರಮ ಸಂಪನ್ನ ಐತ ನಾಯಕತ್ವನದ ತುಂದಿನಾರು ಏರಂದ್ಕೆಂಡ ಸುರೇಶ್ ಶೆಟ್ಟಿ ಒಂಜಿ ದಾಖಲೆದ ಕಾರ್ಯಕ್ರಮ ಮಾತಾಡಿನಿಂದ ನಮಕ್ ಮಾತೆರೆಗ್ಲು ಗೊತ್ತುಂಡು ಅಂಡ ವಿಶೇಷವಾದ ಯಾನ ಅರ್ಡ ತೂಪನ ಒಂಜಿ ವಿಚಾರದ ಅಂದ್ಕೆಂಡ ರಾಜಕೀಯ ಕ್ಷೇತ್ರದ ಬಗ್ಗೆ ಮೋಹನ್ ಆಳ್ವೇರ್ ಬಾರಿ ಪೊರ್ಲುಡವನ್ ಉಲ್ಲೇಖ ಮಂತದೇರು ನೆರೆದು ತುಂಬುದ ಸರ್ತಿ ಅರೆಗೆ ರಾಜಕೀಯ ನಮ್ಮ ಸೀಟ್ ಆಪಿನ ಪುರ್ತುತ್ತು ನಂಡ ಅಪಗ ಅನಿವಾರ್ಯವಾದ ಬೆತ್ತ ಬೆತ್ತ ಕಾರಣಡ್ ಆ ಸೀಟ್ ತತ್ತಂಡು ಆ ಪುರ್ತುಕು ದಾದ ಅಂದ್ಕೊಂಡು ಎದುರು ಪಕ್ಷದ ಕುಲು ಒಂಜಿ ಬಾರಿ ಮಲ್ಲ ಮೊತ್ತನಕಂತದ ಅರೆಗಂಜಿ ಮಲ್ಲ ಹಂಗ ಆಮಿಷನ್ ಕೊಡ್ದುತ್ತೀರಿ ಈ ಕಡೆ ಆಳ್ವೇರವಿನ ಬಾರಿ ಪೊರ್ಲುಡು ಪಂಡಿರು ಅವಿನ ಆತೆ ಪೊರ್ಲುಡು ರಿಜೆಕ್ಟ್ ಮಂತದ್ ಯಾ ನಿತ್ಯಂದಂಡ ಬಿಜೆಪಿ ಬೆಂತ ಇಜ್ಜಿನಿಕ ರಾಜಕೀಯ ಬೊರ್ಚಿ ಒಂದ ಒಂಜಿ ಪೆರ್ಮೆದ ಪಾತೆರ ಪಂಡದಾಗ್ಲೇನೆ ಪಿರ ಕಡ ಪುಡ್ದು ರಾತ್ರಿ ಪಗೇಲು ಬೇಲೆ ಮಂತದ್ ಆ ಪುರ್ತದ ಶಾಸಕರು ಗೆಂದುಳೊಂದಂಡ ಐಕ್ಯ ಕಾರಣ ಗುರ್ಮೆ ಸುರೇಶ್ ಶೆಟ್ಟಿ ಆನೆದ ವಿಜಯೋತ್ಸವನಿಗೂ ದೂತ ಆ ಶಾಸಕರ ನೆಂಚ ಜನಕ್ಕೂ ದಿರ್ತದ ಲೆತ್ತಂಬೋತಾರ ಅವೇ ರೀತಿ ಸುರೇಶ್ ಅಣ್ಣ ಅಭಿನಂದನೆ ಮಲ್ದಿನ ಅಂಚಿತ್ತು ನಂಗೆ ನಿದರ್ಶನ ಉಂಡು ಆಯ್ತೊಟ್ಟಿಗೆ ಯಾರು ಗುರುಪನ ಅಂಚಿತ್ತಿನ ದಾನ ಧರ್ಮ ನಿರಂತರವಾದ ಕಾಣಂಜಿ ಈಗಿ ಸೆಟ್ 25,000 ದೀಪೇರೆ ಈಗಿ ಸೆಟ್ ಒಂಜಿ 25,000 ಐದು ಕೊಂಜಿ ನಮ್ಮ ಸುಶಾಂತ್ ಡ್ರೈವರ್ ಅಂತ ಕೊಡ್ದುಪ್ಪೇರೆ ಬಯ್ಯ ಪೋನಾಗ ಕೊಡೊಂಜಿ ATM ಕೊಡೊಂಜಿ ಅಂತ ಕಾಸು ದೆಪ್ಪುನ ಅಂಚಿತ್ತಿನ ಪರಿಸ್ಥಿತಿ ಬರ್ಬೋದು ಪಂಡ ನಿರಂತರವಾದ ಕೊರೊಂದೆಪ್ಪುನ ಅಂಚಿತ್ತಿನ ಒಂಜಿ ಕಾರಣ ಒಂಜಿ ಹೃದಯ ಶ್ರೀಮಂತಿಗೆ ಅದೇ ತಂದೆ ಎಂಕಲೊಂಜಿ ತೀರ್ಮಾನ ಮಂತೊಂದುತ್ತದ ಅದನ್ನು ಕೆಂಡಾರಿಗೆ ಈ ಸೋಷಿಯಲ್ ಮೀಡಿಯಾದಂತೆ ಪ್ರಚಾರ ಕೊರಡು ಒಂದು ಅಂಡ ಇಕ್ಕಲಾರು ಒಪ್ಪಿಗೆಯನ್ನು ಕೊರೊಂದುತ್ತುಜಿ ಒಬ್ಬರ ಬುಡ್ಚಿ ಅಂಡ ನಮ್ಮ ಈಶ್ವರ್ ಪ್ರಸಾದ್ ಉಲ್ಲೇರೆ ಅರ್ನ ಇನ್ನು ಇಡೀ ಹೆಂಚಿನ ಕಾರ್ಯವೈಖರಿ ಉಂಡ ಇತ್ತು ಸೋಷಿಯಲ್ ಮೀಡಿಯಾದ ಬಾರಿ ಬೊರ್ಲುಡು ದಂಡ ಬಾರ್ನ ಒಪ್ಪಿಗೆ ಎತ್ತಿರತ್ತು ನಮ್ಮ ಈಶ್ವರ್ ಪ್ರಸಾದ್ ಒಂಜಿ ಮಲ್ಲ ಕೊಡುಗೆ ಅಂದ್ಕೊಂಡು ಎರವಿನ ಮಲ್ಲ ಕೈತಾಟ ಕೊರಡು ಯಾಕಂದ್ರೆ ಈ ಸರ್ತಿ ಎಲೆಕ್ಷನ್ ವಿನ್ನೋಡುದಂಡ ಸೋಷಿಯಲ್ ಮೀಡಿಯಾದ ಮಲ್ಲ ಟ್ರಂಪ್ ಕಾರ್ಡ್ ಆರಾದುತ್ತೀರಿ ಅಂಚೆನೆ ಐತೊಟ್ಟಿಗೆ ನಡತು ಬರ್ತೇನೆ ಅಂಚಿತನ ಸಾಧ್ಯ ಯಾರನ್ನ ರೂಮೇ ಗೋಲು ತೀಯಂದಂಡ ಒಂಜಿ ಮಲ್ಲ ಲೈಬ್ರರಿ ಉಂಡು ಇತ್ತಿನ DVGನಾದುಪ್ಪು ನಮ್ಮ ಸರ್ವಜ್ಞನಾದುಪ್ಪು ಇಡೀ ಪುಸ್ತಕದೊಂಜಿ ಜ್ಞಾನ ಭಂಡಾರದ ಆ ಒಂಜಿ ಮಲ್ಲ ಗೊಂಚಿಲೆ ಉಂಡು ಆತ ಪುಸ್ತಕನ ನಿರಂತರವಾದ ಅಧ್ಯಯನ ಮಲ್ಪನ ಅಂಚಿತ್ತಿನ ಒಂಜಿ ಕ್ರೇಜ್ ಉಂಡು ಐತೊಟ್ಟಿ ಗೊಲ್ಪಲ ಏನ ವೈಯಕ್ತಿಕವಾದ ಅಡಕೆಯನ್ನು ಪಂಡ ಒಟ್ಟಿಗೆ ಏನಾಗ್ಲತ್ತ ನಾನೊಂಜಿ ರಾಸಬದ್ಧವಾದ ಏನ್ ಪಾತೇರಿ ಅಂದಂಡ ಆ ಉಲ್ತದಿಕ್ಕಿನಿಕ್ಕೆ ವಾಬು ಕುಡಿತಿಕ್ಕಿನಿ ದಾದ ಸುರೇಶ್ ಅನ್ನ ಈರ್ ಪಾತೇರಿನ ಅರ್ಧವಾಸಿಲಿಂಗ್ ಗೊತ್ತು ಜೀರ್ ಎಂಡಕ್ಕೆ ಅನ್ನ ಅಪ್ಪಗಾರ್ ಬಂದ್ಪೇರಿ ಈ ಎಲ್ಲೆ ಮಲ್ಲ ಅಂದಿಚ್ಚಿ ನಿಂಡದಾದಂಡ ಅವಿನ ಇಂಕ ಬಂದು ಎಂಡದಾದ ಗೊತ್ತು ಅವಿನ ನಿಕ್ಕ ಬಂದು ಗಿವ್ ಅಂಡ್ ಟೇಕ್ ಲಂಚ ಪಂಡ ಆತ ಸರಳವಾಯನ ಅಂಚಿತ್ತಿನ ಒಂಜಿ ವ್ಯಕ್ತಿತ್ವ ಐತೊಟ್ಟಿಗೆ ಕೊರ್ನ ಪಾತೆರನ ಆತೆ ಆದರ್ಶವಾದ ಪಾರದರ್ಶಕವಾದ ಇರ್ತನ ಚಿತ್ತನ ವ್ಯಕ್ತಿತ್ವ ತಂದೆ ಪೋಣ ಒಂಜಿ ಗಂಟೆಲ ನಿರಂತರವಾದ ಗುಣಗಾನ ಮಲ್ಪೊಲಿ ಪುರ್ತು ಕಳಿಸೊಂದುಂಡು ಅಂಚಾದೆ ನಾನು ದುಂಬುಗು ಸನ್ಮಾನ ಪತ್ರದ ವಾಚನ ಸೇರಿದಿರ ಮಾತೆರ್ನ ದುಂಬದಿಕ್ಕೆ ಮಲ್ಪ ಇಚ್ಛೆ ಪಡೆಪ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್
ವೇದಿಕೆಯಲ್ಲಿ ಗುರ್ಮೆ ಸುರೇಶ್ ಶೆಟ್ಟಿ ಅವರಿಗೆ ಅರ್ಪಿಸುವಂತಹ ಸನ್ಮಾನ ಪತ್ರ. ಯಶಸ್ವಿ ಉದ್ಯಮಿಯಾಗಿ ಭಾರತೀಯ ಸನಾತನ ಧರ್ಮನಿಷ್ಠ ಆಸ್ತಿಕನಾಗಿ ಗೋರಕ್ಷಣಾ ದೀಕ್ಷಾಬದ್ಧನಾಗಿ ಗೋರುದ್ರ ಭೂಮಿಯ ನಿರ್ಮಾಪಕನಾಗಿ ಬಡವರ ಬಂಧುವಾಗಿ ದಾನ ಧರ್ಮ ಸೇವೆಯ ಮುಂಚೂಣಿಯ ಸಹೃದಯಿ ಜನನಾಯಕನಾಗಿ ಸರ್ವಜನಾಕರ್ಷಕ ವ್ಯಕ್ತಿತ್ವದಿಂದ ಅಜಾತ ಶತ್ರು ಎನ್ನುವ ನೆಗಳತೆ ಪಡೆದಿರುವಂತಹ ಅಪ್ರತಿಮ ವಾಗ್ಮಿ ಶ್ರೀ ಗುರ್ಮೆ ಸುರೇಶ್ ಶೆಟ್ಟಿ, ಅಧ್ಯಕ್ಷರು ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಮಂಗಳೂರು, ಸ್ಥಾಪಕರು ಗುರ್ಮೆ ಫೌಂಡೇಶನ್ ಟ್ರಸ್ಟ್. ತಾವು ಇತ್ತೀಚೆಗೆ ನಡೆದ ವಿಧಾನಸಭಾ ಚುನಾವಣೆಯಲ್ಲಿ ಕಾಪು ಕ್ಷೇತ್ರದಲ್ಲಿ ಬಹುಮತದಿಂದ ಶಾಸಕರಾಗಿ ಆಯ್ಕೆ ಆಗಿರುವಿರಿ. ತಮಗೆ ಹಾರ್ದಿಕ ಅಭಿನಂದನೆಗಳು. ಧಾರ್ಮಿಕ ಸಾಮಾಜಿಕ ಸೇವಾ ಜೀವನದಂತೆ ತಮ್ಮ ರಾಜಕೀಯ ಜೀವನವು ಯಶಸ್ವಿಯಾಗಲಿ ಎನ್ನುವ ಶುಭಾಶಯದೊಂದಿಗೆ ಶ್ರೀ ಎ ಸದಾನಂದ ಶೆಟ್ಟಿ, ಸ್ಥಾಪಕಾಧ್ಯಕ್ಷರು ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್, ದಿನಾಂಕ 12/6/2023, ಸ್ಥಳ ಮಂಗಳೂರು ಸೇರುವಂತೆ ಎಲ್ಲರೂ ಒಂದು ಜೋರಾದ ಕೈ ಚಪ್ಪಾಳೆ ಗೌರವದೊಂದಿಗೆ ಕದ್ರಿ ನವನೀತ್ ಶೆಟ್ಟಿ ಅವರು ಮುಂದುವರಿಸ್ತಾ ಇದ್ದಾರೆ. ನಮ್ಮುದಿನ ದೈವದೇವರೆನ್ನುವುದು ಮುದಿ ಒಂದು ವೇದಿಕೆ ಉಡುಪನ ಎನ್ನ ಹಿರಿಯರು, ಎನ್ನ ಮಾರ್ಗದರ್ಶಕರು, ಎಂಕ್ ಸ್ವಂತ ತಮ್ಮಲೆಂದು ಎಲ್ಲ ಇಜ್ಜರು. ಎಂಕ ನಮ್ಮನಗುಲ್ 4 ಜನ ಪುಂಜೋಕುಲು ಏನಂಜಿ ತಮ್ಮಲೆಂದು ಜಗತ್ತಿಗೆ ನಿಂತಂದ ಸದಾನಂದಣ್ಣೆ ಎನ್ನ ಹಿರಿಯರು. ಐದೊಟ್ಟಿಗೂ ಆ ಕರಿಪೋಯಿನ ಆತ್ಮ ಮೈನಕ್ಕೆನ ಈ ಪುರ್ತುಡಿಯನ್ನು ಸ್ಮರಣೆ ಮಲ್ತೊಂದು ಅದರ ಆತ್ಮದ ಆಶೀರ್ವಾದನ ಹೆಚ್ಚನೆ ಮತ್ತೊಂದು ವೇದಿಕೆ ಉಡುಪನ ಬಹುಶಃ ಲಕ್ಷಾಂತರ ಜನಕ್ಕೂ ಆದರ್ಶ. ಮೋಹನ್ ಆಳ್ವರು ಎಂಕಲೊಂದು ಆದರ್ಶ ನೆನ್ವೆ ಎನ್ನ ಬಾರಿ ಮೋಗಿದ ಜನ ಬಳ್ಳಾರಿಗಳ ಕೆಲವು ಸರಿ ಬೋದಿರು ಮುಗ್ಗರಿ ಸಜ್ಜನೆ ಡಾಕ್ಟರ್ ಭಾಸ್ಕರ್ ನೆಲ್ಲಿರು ಅರ್ನಲ್ ಆಶೀರ್ವಾದ ಹೆಚ್ಚನ ಮಲ್ಪೆ ಎಂಗನ್ನ ಹಿರಿಯರು, ಪಕ್ಷದ ಹಿರಿಯರು, ನೇರ ದಿಟ್ಟ ನಿರಂತರ ಅಂಚ ಮೋನಪ್ಪಣ್ಣೆ ಎನ್ನ ಬಾರಿ ಮೊಗ್ಗೆ ಜನ ಎನ್ನ ಹೃದಯಗೂ ಬಾರಿ ಮುಟ್ಟೆತ್ತಿನಾರು ಡಿಕ್ಸ್ ದೇವಣ್ಣೆಲ್ಲಿರು ಎನ್ನ ಕುಟುಂಬದ ಬಾರಿ ಮಲ್ಲ ಬಂಧುವಾರು ಅಂಜನೆ ಒಂದು ಸಜ್ಜನಿಗೆ ರಾಜಕಾರಣಗೂ ಉದರ್ಪಿನಾರು ಏನು ದೇವರ ರೀತಿಯ ನಟ್ಟನು ಸುಚರಿತಣ್ಣೀನಿ ರಾಜ್ಯದ ಬಾರಿಮಲ್ಲ ಸಂಸ್ಥೆ ಪದಾಧಿಕಾರಿ ದುಲ್ಲೇರಿನಿ ದುಮ್ಮುಗಲನ್ನ ರಾಜ್ಯಕ್ಕೆ ಭವಿಷ್ಯ ಪೂರ್ಲು ಪಡ ದೇವಣ್ಣಗೆ ಇಂಚಿನ ಒಂಜಾತು ಜನಗಳು ನಮ್ಮ ಸಮಾಜಡು ನೆಗೆತು ಬರೋಡಾಪಣಿನ ಕೋಯಡ್ ಅಂಚಿನ ಸುಚರಿತಣ್ಣ ದೂರದ ಬೊಂಬೈಡ್ಲ ನಮ್ಮಲ್ಲ ಆತ್ಮೀಯ ಈ ಭಾಗಗಳು ಒವೇ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕೆಲಸ ಮುಗಿಲ್ ಬಂದಿನ ವೇಣಣ್ಣೆ ಒಳ್ಳೆಯರು ಇನಿ ಅಕ್ಕ ವಿಜಯಲಕ್ಷ್ಮಿ ಅಕ್ಕ ಒಳ್ಳೆಯರು ಒಂಜಾತ್ ಜನ 7 ಜನ ಅಕ್ಕನೆಯಲ್ಲಿ ಒಟ್ಟು ಪಾಡೊಂದು ನಿರಂತರವಾದ ಇಂಟರ್ನ್ಯಾಷನಲ್ ಬನ್ಸ್ಗೆ ಒಂದು ಚೈತನ್ಯ ಗೊತ್ತಿನ ಅಕ್ಕ ವಿಜಯಲಕ್ಷ್ಮಿ ಅಕ್ಕ ಅರ್ನ ಆಶೀರ್ವಾದ ಯಾಚನೆ ಬಂತಂದಿಲ್ಲ ಇನಿ ಏನೊಂಜಿ ಸ್ವಂತ ಮೆಗ್ಗೆ ಲೆಕ್ಕ ದೇವೆಣ್ಣೆ ಪೋಯಿನಲ್ಪ ಬತ್ನಲ್ಪ ಹೆಂಗ್ ಒಂಜಿ ನೀರೆಲ್ಲಾದ ಬೆರೆಸಾಯದ ಉಪ್ಪುನ ಎನ್ನ ಮೆಗ್ಗೆ ದೇವಿಚಾರಣ ಒಳ್ಳೆಯರು ಅಂಜನೆ ಬೊಕ್ಕೋರಿ ಎನ್ನ ಕಡೆತ ಮೆಗ್ಗೆ ಅಂತಾರಾಷ್ಟ್ರೀಯ ಮಟ್ಟಡು ಇನ್ನು ಬುದ್ಧರ್ಗೊಳ್ತುಂಡ ಕೊನು ತುಂಡ
ಈ ಪೊರ್ಲುದ ನಿರೂಪಣೆಗಾರೆ ನಿತೇಶ್ ಉಲ್ಲೇರು ಸೇರ್ದಿನ ಮಾತ ಬಂದುನೆ ಮೋನಣ್ಣೆ ಎನ್ನ ಬಗ್ಗೆ ಒಂದು ಯಾತ್ ಪಂಡಿರು ಎನ್ನಮ್ಮ ಇನಿಚ್ಚಿ ಎತ್ತಂಡ ಖುಷಿ ಪಡಿದ್ರು ತಾನೆ ಅಂಬುರು ನೆನಪುನಗ ಒಂದು ಕವಿ ಒಂದು ಕೋಡಿ ಪನ್ಪೆ ತಾನು ಬಿಸಿಲಲ್ಲಿ ನಿಂತು ತನ್ನ ಬಳಿ ಬರುವವಗೆ ತಣ್ಣಗಿನ ಆಸರೆಯ ನೆರಳ ಕೊಟ್ಟು ಹೇಗೆ ಗೆಲುವಾಗುವುದು ಹಸಿರೆಲೆಯ ಹೊಂಗೆ ಮರ ಹಾಗೆ ಬಾಳಿಸು ಗುರುವೆ ಕರುಣೆ ಇಟ್ಟು ಹಾಗೆ ಬಾಳಿಸು ಗುರುವೆ ಕರುಣೆ ಇಟ್ಟು ಬಂದೇರು ನಮ್ಮ ಯಾಪಲ ಈ ಬದುಕು ಈ ಸಮಾಜಕ್ಕೂ ನೀರೆಲ್ಲ ಹುಡುಕೆ ಬಂದಲೆ ಒಂದೇನು ಅಪ್ಪ ಹಿಂಗೆ ಬಂದು ಮಾಡಿ ಬರುತ್ತ ಪಾತ್ಯಾರ ಮೋನಣ್ಣೆ ಪಲ್ಲೆಕ್ಕ ಎನ್ನ ಬದುಕಲ ಒಂದು ಭುಜಂಗ ಎನ್ನ ದಶಾವತಾರ ಸಿನಿಮಾ ಇತ್ತು ಬಹುಶಃ ಎನ್ನ ಬದುಕು ಶತಾವತಾರ ಅತ್ನಾನ್ಯ ಯಾನ 4 ವರ್ಷ ಬಿರೋಡು ಬಳ್ಳಾರಿ ಪೋಯ ಅಲ್ಪ ಬಾರಿ ಬಂಗದ ಕಾಲ ಎಂಗಲ್ ಒಂಜಿ 14 ಎಕರೆ ಕಂಡ ಪೋಣು ಮೋನಣ್ಣ ಯಾನು ಖಾಲಿ ಕೈಟ್ ಖಾಲಿ ಮೈಟ್ ಯಾನು ಊರು ಬಿಡ್ತೀನಿ ಯಾನು ಒವೇ ಶಾಲೆ ಕಾಲೇಜ್ ಬಂಡಲ್ಲ ಯಾನು ಈಟೆ ಬಂದ್ಬಿನಿ ನಮ್ಮ ಗೆದ್ದಿನ ಕತೆ ಆಯ್ತು ನಮ್ಮ ಸೋತಿನ ಕಥೆಯನ್ನು ಬಂಡದು ಆ ಜೋಕಲಿನ ಗೆಲುದಂಚು ಮನೆ ಮಲ್ತಿರೋದು ನಾವು ಒಂತವರಿಗೆ ನಮ್ಮ ಅಂಜ ಒಂಜಾತ್ ಪರೀಕ್ಷೆ ಎಂಕಲ ಆತು ಯಾನ ದುಡ್ಡು ಮಲ್ಕೊಂಡ ಅನ್ಯಾಯ ಮಾರ್ಗಡ್ పోతుంಡ ಎಂಕಲ ಮಸ್ತ್ ಕೋಟಿಗಟ್ಟಲೆ ದುಡ್ಡು ಮಲ್ದಲಿದ್ದಾನೆ ಅಂಡ ಪ್ರತಿ ಕ್ಷಣವನ್ನ ಎಂಕಲ್ನ ಹಿರಿಯರ್ ಕೊತ್ತ ಸಂಸ್ಕಾರ ಸತ್ಯನು ಬುಡಾಡ ಧರ್ಮನು ಬುಡಾಡ ಪ್ರಾಮಾಣಿಕತೆ ಬುಡಾಡ ಒಂದೇನಕ್ಕೆ ಕಿಂಗಿಡೆ ಎನ್ನಪ್ಪೆ ಪಂಡಿಕೊಡ್ತೀನಿ ಬೀಜ ಮಂತ್ರ ಅಂಜಾದು ಯಾನ್ ಈತಿ ಅನ್ನೋನು ಯಾನದಲ್ಲ ಮಲ್ಲ ಶ್ರೀಮಂತ ಇನ್ನೆಲ್ಲ ಬೋಧನೆ ಎತ್ತಿ ಅಂತ ಇಲ್ಲು ಮಲ್ಲ ಎನ್ನ ಅಮ್ಮೇರು ಬಟ್ಟಲ್ಗಂದ್ ಇಲ್ಲದಾರ ಕಡೆಕಾದ ಬಟ್ಟಲ್ಗಂದ್ ಇಲ್ಲದಾರ ರಾಜಕೀಯ ಹಿನ್ನೆಲೆ ಬದನೆ ಎಲ್ಲ ಒಂದು ಪೂರ ಉಂಡತೆ ಯಾನ್ ಇಲ್ಲದಿಲ್ಲ ಅಜ್ಜಿ ಒಂಜಿ ರಾಜಕೀಯ ಬರಡು ರಾಜಕಾರಣ ಬರ್ಕೊಂಡು ಐ ಟು ಹೇಟ್ ದಿಸ್ ಪಾಲಿಟಿಕ್ಸ್ ಗೊತ್ತು ಎಂಚ ಬರ್ತದೆ ನಿಂಗೆ ಗೊತ್ತು ಈಗೆಲ್ಲ ಊರುಡು ಅದಕ್ಕೆ ಡಿ ವಿ ಸದನ್ಗಳು CM ಇದ್ದಾರೆ ಆರ್ಲಿಂಗ್ ಹೆಲ್ಪ್ ಅಂತಿರೋದಾಗ ಒಂದು ISP ಒಂದು ಕಂಪನಿ ಬರ್ತದೆ 1700 ಎಕರೆ ಅವು ನೋಟಿಫಿಕೇಶನ್ ಅದು ನೋಟಿಫಿಕೇಶನ್ ಆಯ್ಕೊಳ್ಳಿ ನಾನು ಹೆಂಗೆ ಊರು ಫೋನ್ ಬರ್ತದೆ ಸುರೇಶ್ ಅಣ್ಣ ನಮ್ಮ ಇಲ್ಲಿ ಬದುಕು ಪೂರ ಹೋಗ್ಕೊಂಡು ಸರ್ಕಾರದ ಒಂದಿದ್ದು ದುಡ್ಡು ಚಿಕ್ಕೋಣಿಗೆ ಅದಾಗ ನಾನು ಸದಾನಗೌಡರು ಅದ CM ಇದ್ದಾರೆ ಬಹುಶಃ ಫಸ್ಟ್ ಟೈಮ್ ಒಂದು 100,000 ಜನ ಅದ ಅಣ್ಣಾ ಹಜಾರೆನ ಬಾರಿ ಮೂಮೆಂಟ್ ಇರ್ತಾನೆ ಅದಾಗ ಏನಾದಾಗ ಹೊಲ್ತೊಲ್ತು ಪೂರ ಟೊಪ್ಪಿಂಗ್ ಅನ್ಬೋದು ಇನ್ನು ಗದಗಿಡ್ದು ಹುಬ್ಬಳ್ಳಿದಾರ ಗಾಂಧಿ ಟೊಪ್ಪಿ ನಂಗೆ ಮುಲ್ಬಲ್ ತಿಕ್ಕು ಎಲ್ಲ ಪಾಡಿಜರು ಒಂದು 100,000 ಜನನು ಗಾಂಧಿ ಟೊಪ್ಪಿ ಬಾರದು ಮುಲ್ತು ಮೆರವಣಿಗೆ ಮಾಡ್ತಾರೆ ಫಸ್ಟ್ ಟೈಮ್ ಇಂದ ಹಿಸ್ಟ್ರಿ ಆಫ್ ಕಾಪು ಅದು ಜನ ಸೇರ್ತೀನಿ ಹೆಂಗೆ ಗೊತ್ತು ಯವು ಇಂಚ ಟರ್ನ್ಗೆ ನಿಂಗೆ ಗೊತ್ತಿದ್ದು ಒಕ್ಕ ಸದಾನಗೌಡ್ರಿಗೆ ಏನು ಕೇಂಡೆ ರಾತ್ರಿಗೆ ಅನ್ನ ಫೋನ್ ಬರ್ತನು ಸುರೇಶ್ ಅಣ್ಣ ಇಂಟೆಲಿಜೆನ್ಸ್ ರಿಪೋರ್ಟ್ ಉಂಟು ಸಾಧಾರಣ 7,000 ಜನ ಸೇರಿದರಿಗೆ ನನ್ನ ಬೈ ಎಲೆಕ್ಷನ್ ಬರೋದುಂಟು ಅಂಚದು ಇದು ಜಾಸ್ತಿ ತುಂಬ ಪೋರ್ಚಿ ಇನ್ನು ಮಾಡು ಹೆಂಗೆ ಅದಕ್ಕಾಲ ಒಂಜಿ ನಮ್ಮ ಧರ್ಮದ ಮಿತ್ತು ಪಕ್ಷವಿಂದ ಒಂಜಿ ಅಭಿಮಾನ ಇತ್ತು ಐ ವಾಸ್ ನಾಟ್ ಇನ್ ಟು ಪಾಲಿಟಿಕ್ಸ್ ಏನು ರಾಜಕೀಯ ಇತ್ತು ಅದಕ್ಕೆ ಏನು ಬಂಡೆ ಸರ್ ಈಗಲೂ ಸೆನ್ಸ್ಗೆ ಇಂಜಿನ್ 20,000 30,000 ರೂಪಾಯಿ ಬಂದರಿಗೆ ಏನು ಬಳ್ಳಾರಿ ಇಲ್ಲುಂಡು ಪೋಡ್ ಎನ್ನ ಫಾರ್ಮ್ ಹೌಸ್ ಉಂಡು ಪೋಡ್ ಅಂಡ ಮೂಲಿತ್ನ ದೇವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನ ನೆಕ್ಕಿಯೇನೇ ಬೆಲೆ ಕೊಡ್ತಾರಿರು ನೆಕ್ಕಿಯೇನೇ ಬೆಲೆ ಕೊಡ್ಪಾರಿರು ನಮ್ಮ ಪುರಾತನರು 1000 ವರ್ಷ 2,000 ವರ್ಷ ಫಿರಾಕದ ನಮ್ಮ ದೈವಸ್ಥಾನರು ನಮ್ಮ ದೇವಸ್ಥಾನರು ನಮ್ಮ ನಾಗಸ್ಥಾನ ಹೋದಾಗ ಹಿಂಗು ಲೆಂಚ ಬರ್ಬೇಕು ಹಾಕೊಂಡು ಪಕ್ಕಾರು ಬಂದಿರು ಕೂಡ್ಲೆಂಚ ಸಾನ್ಲೆ ಇರು ಒಂಜಿ 2 ದಿನ ಬಿಡ್ದು ಎನ್ನ ನೇರ ಇನ್ನು ಇಲ್ಲಕ್ಕೆ ಬರಲ್ಲ ಅದಾಗ ಅಲ್ಪ ಒಂಜಿ ಮೀಟಿಂಗ್ ಕನ್ವೆ ಮಾಡ್ತಿರಾರು ಅದಾಗ ಅಶೋಕ್ ಕುಮಾರ್ ಮನೋಡಿ ಬಂದ ಒಂದು ಪ್ರಿನ್ಸಿಪಾಲ್ ಸೆಕ್ರೆಟರಿ ಇರ್ತಾರೆ ಆರು ಬಳ್ಳಾರಿ DC ಇರ್ತಾರೆ ಹೆಂಗೆ ಅಲ್ಪಪ್ಪನ 2 ಲಡೈ ಏನಾದ್ರು ಹೋಟ್ಲ್ ಪ್ರೆಸಿಡೆಂಟ್ ಇತ್ತೆ ಯಾರು ಬಂಡು ಸಂಘ ಪ್ರೆಸಿಡೆಂಟ್ ಇತ್ತೆ ಒಂದು ಸಂಘ ಸಂಸ್ಥೆಯಲ್ಲಿ ಕೆಲಸ ಮಾಡ್ಕೊಂತೆ ಅಲ್ಪಲ್ಲ ಹಿಂಗೆಲ್ಲ ಏನು ಬಂಡಿ ಇನ್ನು ಬಿಜಾಪುರ ಹತ್ತು ಈಸ್ ನೇಟಿವ್ ಆಫ್ ಬಿಜಾಪುರ ಒಂದು ಬಿಜಾಪುರ ಹತ್ತು ಸರ್ ಒಂದು ಇನ್ನು ಜೋಳದ ಕಂಡತ್ತು ಒಂದು ಹಿಂಗೆಲ್ಲ ಪುಣ್ಯದ ಭೂಮಿ ಧರ್ಮದ ಮಣ್ಣು ಅಂಜಾದ ಏತು ಮಾತ್ರ ಬುಡುಕೋರೆ ಸಾಧ್ಯ ಆ ಮಟ್ಟದ ಹೋರಾಟಗಳು ಹಿಂಗೆ ತಯಾರು ಪಂಡ ಒಕ್ಕ ಸದಾನಗೌಡರು ನಡುಕು ಬರ್ತಾರೆ ಇಜ್ಜಿ ಅವ್ರು ಹೇಳೋದು ಸರಿ ಇದೆ ನಾನು ಅಲ್ಲಿ ಅವನೇ ಎಂದು ಪಂಡದು 1780 ಏಳು ಜನಗಳು ಒಪ್ಪದೇ ಇರುತ್ತೆ ಅವೇನು ಖಾಲಿ 480 ಎಕರೆ ಹಿಂಗೆ ಒಪ್ಪಿಯ ಎನಿಕಲ ಹಿಡಿದು ಒಂಜಿ ಸೆನ್ಸ್ ಜಾಗಲ ಹಿಂಗೆ ಜಾಸ್ತಿ ಬಾರಿ ಎನಿಕಲ ಬಿಡ್ತು ಅವು ಏನಾಡು ಪೋದು ಹೆಂಗಲ್ಲ ಊರು ಜನಕ್ಕೂ ಪೂರ ದಿನ ಲೆಕ್ಕ ಬೆಜ್ಜಿ ಹೆಂಗಲ್ಲ ಊರಿಗೂ ಎಸ್ಪೆಷಲಿ ವಿಶೇಷವಾದಿಗಳು ಇನಿ ಪನ್ಪೆ ಭಾಸ್ಕರ್ ಶೆಟ್ಟಿ ತೀರ್ ಬೈಬೇಕ 44 ವರ್ಷ ಬಕ್ಕ ಕಾಪುಡು ಒಂಜಿ ಸ್ಥಾನ ತೆಕ್ಕನ್ನು ಒಂಜಿ ಬಂಡಿ ಅಂತ ನಾವು ಹೆಂಗೆ 44 ವರ್ಷ ಕಾಪುಡ ಚುನಾವಣೆ ಆಂಡ್ ಬಾರಿ ತುರುಸಿನ ಸ್ಪರ್ಧೆ ಇತ್ತು
ಬಣ್ಲೆಕ್ಕ ನಮ್ಮ ಬಂಡಿ ಒಬ್ಬನ ಖಾಲಿ 23,000 ಜನ ಅಲ್ಪ ಇಂದು ಬಂದದ್ದು ಒಟ್ಟಾರೆ ಹಿಂಗೆ ರಾತ್ರಿ ಬಗ್ಗೆ ನಿಂಗೆ ಗೊತ್ತಾ ಒಂದು 3 ಗಂಟೆ ಮುಟ್ಲ ಮಗುಲ ಮೀನು ಕೋಲ ಬಲಿ ಆಟ ಅವು ಮೂಲೊಂದು ಅಂದ ಯಾನು ಎನ್ನ ಬದುಕಿಡು ಋಣ ಇತ್ತಂದ ಎನಕನ್ನ ಪಕ್ಷದ ಕಾರ್ಯಕರ್ತರಿಗೆ ದೈವ ದುರ್ಲಭ ಕಾರ್ಯಕರ್ತರು ಎರಡು 1 ಗ್ಲಾಸ್ ನೀರು ಬರಂಜನ ಕಾರ್ಯಕರ್ತರು ಹಿಂಗೆಲ್ಲ ಪಕ್ಷದ ಒಳ್ಳೆಯರು ಮೋಹನ ಭಂಡಾರ ನಂಚಿನ ಹಿರಿಯರು ಮಸ್ತ್ ಜನ ಹಿರಿಯರು ಹಗಲು ಜತನ ಮತ್ತು ಜೋಪಾನ ಮದ್ದು ಹಗಲು ಬೋಧರತ್ತೆ ಅಂಜಿನ ಪುಣ್ಯಾತ್ಮರ ಕಾರ್ಯಕರ್ತರು ಒಳ್ಳೆಯರು ಎಂತೂ ಅಂತೆ ಆ ಹೆಂಗಸ್ರೇ ಆ ದಿಂಬು ಬೋದನ್ನು ದೇವರಿಗೆ ಗೊತ್ತು ಮಾರ್ರೆ ವಾ ನಮ್ಮ ದಿಂಬು ಮಾರದು ಎನ್ನ ಜೀವನ ನನಗೆ ದಿಂಬು ನೀರು ಬಣ್ಣಲಜ್ಜಿ ಏನು ಬಣ್ಣಲಜ್ಜಿ ಯಾರು ಬಂಡೆ ನಮ್ಮ ದುಃಖನು ನಮ್ಮ ಬೇರೆ ನಮ್ಮ ಅನುಭವಿಸೋಡು ಹೆಂಗೆ ಬೇಜಾರು ಅವತ್ತು ಹೆಂಗೆ ಕೋಡಿಗೆ ಅವತ್ತು ಸೂತುಂಡ ಸಾವಿರ ಲಾಡು ಸೂತಿಗೆ ಒಪ್ಕೊಂಡು ಸಾವಿರ ಲಾಡು ಸೂತಿಗೆ ಒಪ್ಕೊಂಡು ಕಾರಿಗೆ ಮುಟ್ಟು ಪಾಡಂದೆ ಟೈಮ್ ಒಣ ಸ್ವಲ್ಪ ಅಂದೆ ಹೆಂಗಲ್ಲ ಜವಣಿಯರು ಬೆಂತೇರು ಹೆಂಗೆ ಆ ಬೇನೆ ನಮ್ಮ ಸೂಪರ್ನು ಬೇನೆ ಇತ್ತು ಎಲ್ಲ ಬದುಕಡೆ ಆ ಸೋದಿನಿ ಜಾಸ್ತಿ ಗೆದ್ದಿನಿ ಕಮ್ಮಿ ಗೆದ್ದಿಂದ ಅವೇ ಸಾವಿರ ಲಾಡು ಸಂಭ್ರಮ ಒಪ್ಕೊಂಡು ಇನಿ ಬಹುಶಃ ಆ ಸಂಭ್ರಮಡು ನಿಗುಲ್ಲ ಪಾಲ್ದಾರ ಅಂತ ಬಂದರೆ ಹೆಂಗೆ ನೆನೆಕೊಂಡು ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಮಸ್ತ್ ಜನ ಎನ್ನ ಹಿರಿಯರು ಎನ್ನ ಬಂಧುರು ಬಾರಿ ಮೋಕೆಡು ಎನ್ನ ನಾಮಿನೇಷನ್ ದಾನಿ ಬರ್ತದೆ ಎನ್ನ ಬುಗ್ಗೆಲು ಕೈಬಾರ್ದು ಧೈರ್ಯ ಕೊಡ್ತೀನಿ ಜಾಗ ನಿಗುಲ್ಲಾರ ಬಂದರೆ ಅಂಚದು ಒಂದು ತಂತಿರುತ್ತೆ ನಮ್ಮ ಕರ್ತವ್ಯ ಮಲ್ತೊಂದು ಪೋಡಿಗೆ ಒಲ್ಪ ನಂಗೆ ಅವಕಾಶ ಉಂಡ ಎಡ್ಡೆ ಮನಸ್ಸರು ಪಂಪೇರು ಅನಿತ್ಯಾನಿ ಶರೀರಾನಿ ವಿಭವೋ ನೈವ ಶಾಶ್ವತ ನಿತ್ಯಂ ಸನ್ನಿಹಿತ ಮೃತ್ಯು ಕರ್ತವ್ಯವು ಧರ್ಮ ಸಂಗ್ರಹ ಅಂತ ಪೊಣ್ಣದಂಡ ಆ ಧರ್ಮ ನಮ್ಮನ್ನು ಕಾಪಾಡು ಬನ್ನಿಗೆ ಎನ್ನ ಬದುಕಿ ಹೆಂಗೆ ಸಾಕ್ಷಿ ಪಂಡದು ಈ ಬೋರ್ದು ನಿಗಲು ಬಂದಲೆ ಹೆಂಗೆ ಬೋರ್ಗೆತ್ತಿಚ್ಚ ಹೆಂಗೆ ದೇವನಂಜ ಬೋರ್ಗೆತ್ತಿ ಹೆಂಗೆ ಟಿಕೆಟ್ ತಿಕ್ಕನೇ ಅಂಜೆ ಬಂಗತ್ರ ಬೊಂಡ ಮೋನಾಳೆ ಬಣ್ಣಕ್ಕ ಟಿಕೆಟ್ ತಿಕ್ಕಿ ಪಕ್ಕ ಸೋತ್ಪೆಯನ್ನು ಬೋರ್ಗೆತ್ತಿ ಎನ್ನ ಜನ್ಮಡೇನು ಅದು ಅಧರ್ಮ ಮಲ್ದಿನೇಜಿ ಅನ್ಯಾಯ ಮಲ್ದಿನೇಜಿ ಹೆಂಗೆ ಮಸ್ತ್ ಅನ್ಯಾಯ ಆಯ್ತು ಅಲ್ಲ ಏನು ಬರಂತೆ ದೇವರ ಅಗಲ ನೆಡ್ಡೆ ಬುದ್ಧಿ ಕೊರಲು ದೇವರ ಬರಂತೆ ಬಂಡ ಅಗಲ ನಂಗೆ ಖರ್ಚು ಮತ್ತೊಂದು ಅಗಲ ಶಾಪ ಪಡೊಂದು ಜನ ಓಲ ಎನ್ನ ಪೂರ್ವ ಜನ ಸುಕೃತ ದಾದಾ ಹಿಂಗೆ ಬೇನೆ ತಿಕ್ಕೊಂದು ಇದು ಏನೊಂದು ಬುಂಡನಲ್ಲ ಏನು ಬಗ್ಗೋರಿಯನ್ನು ಇದ ಮಟ್ಟ ಎನ್ನ ಬದುಕಿದ ಮಲ್ಲು ಜಾನ ನನ್ನ ಆತೆ ರಾಜಕೀಯ ಬಣ ಭಾರಿ ಒತ್ತಡದ ಬದುಕು ಏನು ಇದ ಮುಟ್ಟ ಖಂಡಿತ ಎನ್ನ ನಾಲ ಏನು ಹೊರ್ಕೊಂಡು ಹೋದೆ ಈಗ ಎಡ್ಡೆ ಕೆಲಸ ಮಲ್ದೆ ಈ ಥರ ಎಡ್ಡೆ ಯೋಜನೆ ಮಲ್ದೆ ಹೆಂಗೆ ಕಡಿಮುಟ್ಲ ಅಧಿಕಾರ ಮುಖ್ಯ ಅಂತ ಯಾನಾದೇ ಊರಿಗೋಡು ಎಂಬೆನಿಗಿರಿ ಬರ್ಕೊಂಡು ಹೋಗ್ಕೊಂಡು ಅಧಿಕಾರ ಬರ್ಕೊಂಡು ಹೋಗ್ಕೊಂಡು ಐಶ್ವರ್ಯ ಬರ್ಕೊಂಡು ಹೋಗ್ಕೊಂಡು ನಮ್ಮ ಬತ್ತಿನ ಅಧಿಕಾರ ಐಶ್ವರ್ಯ ಅಂತಸ್ತುಂಡತೆ ಕೃಷ್ಣಾರ್ಪಣ ಮಸ್ತು ಬಂದದು ಈ ಸಮಾಜಕ್ಕೆ ಅರ್ಪಣೆ ಅವರಿಗೆ ಬಂದಲೆ ಇನ್ನಿಲ್ಲ ಎಂದ ಇನ್ನಿಗೆ ನಾ ಒಂಜಿ ವಾರ నుంచి 410 ಪಬ್ಲಿಕ್ ಎಕ್ಸಾಮ್ ಬೋಧನ ಮಾರಣ್ಣ ಬಡವೇರು ಫೀಸ್ ಕಟ್ಟರೆ ಅವನ್ನ 300 ಅಪ್ಲಿಕೇಶನ್ ಕಾಯಿಲೆ ತಗೊಳ್ಳಿ ಬೋದೇರು ನಮ್ಮ ಬಂಡೇರ್ಲ ಉಳ್ಳೇರು 100 ಅಪ್ಲಿಕೇಶನ್ ನಾವು ಬಂಡೇರ್ನಲ್ಲ ಉಂಡು ಸಮಾಜದ ನಮ್ಮ ಜೊತೆ ಹೋನಾಗ ನಮ್ಮ ಒಲೆಯೊಂದು ಮನಸ್ಸು ಬೋಡಿಗೆ ನಂಗೆ ಹೋನಾಗ ಮಸ್ತ್ ಜನ ಆರ್ತೇರು ಅನಾಥೇರು ಬಂಗದಗಳು ಒಳ್ಳೆಯರು ಕೆಲವರು ಇಲ್ಲದ ಹೊಡೆದು ಬೇರೆ ಬೇರೆಲ್ಲ ಬೋಡುವೇರು ಮರ್ಯಾದಗಳು ಒಳ್ಳೆಯರು ಕೋಡಕ್ಕೆ ಮರಣಿಗೆ ಶೆಟ್ಟನಾಗ ನನ್ನ ಅಮ್ಮ ಬರ್ತೇರು ಜೋಕುಲು ಕೈ ಬಿಡ್ತೇರು ಹೆಂಗೆ ಸೈಡು ಮಗ ಅನ್ಪೇರು ಎನ್ನ ಮಗೆ ಎಡ್ಡೆತ್ತೆ ಮರ್ಮನ್ ಬಜ್ಜಕ ಎನ್ನ ಪೂಂದಿರು ಪೂಜೆ ಹೆಂಗೆ ಒಂಜಿ ಬರ್ತದ ನೊಪ್ಪುಗಳ ಬಂಗೊಂಡು ಏನ್ ಬಲ್ಪಿಲೆಕ್ಕ ಏನ್ ಮಲ್ಲ ಇಲ್ಲದಲ್ಲ ಏನು ಆನ್ಸರ್ ಮಪ್ಪ ನಮ್ಮ ಯಾನು ಬೋಡ್ತು ಬರ್ತೀನಿ ಮಗ ಅವಳ ಪಕ್ಕ ಸರಿ ಫೋನ್ ಮಾಡ್ತೀನಿ ಹಿಂಗೆ ಉರಿ ಒರ್ತಿಲ್ಲ ಬಾರಿ ಯಾನ್ ಬೇತನ ಸಮಸ್ಯೆ ಹೆಂಗೇನು ಹಿಂಚಿನ ಮಸ್ತ್ ಫ್ಯಾಮಿಲಿ ನಮ್ಮಡಲ್ಲ ನಮ್ಮ ಪಂಪತೆ ಸಂಬಂಧಗಳ ಸಂಕೀರ್ಣತೆ ಕೌಟುಂಬಿಕ ಶಿಥಿಲತೆ ಭಾವನೆಗಳ ಯಾಂತ್ರಿಕತೆ ಸಾಮಾಜಿಕ ಅಸಮಾನತೆ ಒಂದು ನಮ್ಮ ಸಮಾಜದಲ್ಲಿ ಉಂಡಿ ಇನಿ ನಮ್ಮ ಹಳ್ಳಿಲಿ ಬರ ಅನಾಥಾಶ್ರಮ ಮಾತ ಜೋಕುಲು ರಡ್ಜನ ಪ್ರಾಯದಗಳನ್ನು ಹಳ್ಳಿಲಿ ಬರೆದು ಆಗಲು ಸಿಕ್ಕಿಡುಲ್ಲೇ ನಿಕ್ಕ ದಾದಾನ ಒಂಜಿ ಪರಿಹಾರ ನಮ್ಮ ನಾಡುತ್ತ ಮಾತಾಡ್ತಿಲ್ಲ ನಮ್ಮ ಇಲ್ಲ ಬೆರಡಿ ಇರಲಿಲ್ಲ ಅಗಲಿನ ಒಂಚೂರು ಅಗಲೇ ಆಧಾರ ಬೇರೆ ಮಂತಂದ ಅವು ನಮ್ಮ ಕಲ್ ನೆವನ ಮಾತ್ರ ನಮ್ಮ ಹಿರಿಯಕ್ಕೂ ಈ ಸಮಾಜ ನಂಜನೆ ಕಟ್ಟದಿಲ್ಲ
ಒಂಜಿ ಗಣಸ್ತಿಕದ ಗೌರವದ ಒಂದು ಸಮಾಜ ಅವು ಬಡ್ಡ ಸಮಾಜ. ನಮ್ಮ ಹಿರಿಯರು ಹಿಂಗೆ ನೆನಪುಂಡು ಭೂಮಸದ ಕಾಯ್ದೆ ಬತ್ತಿನದಾಗ ಫಸ್ಟ್ ಜನ ಬರೂರು ಸೀರಿಯರು ದೇಪನ್ನಾಗ ಹೂ ಮಾರಿನ ಜಾಗಡ್ ಯಾನು ಪಜೀರ್ ಮಾರುಚಿ ಯಾನು ಕನಕುಮಾರಿ ಬಂದಿನ ಚಿಂತನೆಂದಿ ಒಂದು ನಮ್ಮ ಹಿರಿಯರು ಊರು ಬಿಟ್ಟು ನಗರು ಸುರುಟು ಯಾನ್ ಪೋನಾಗ ಎನ್ನ ತಿದ್ದಿನಾಗ ಹೋಟೆಲ್ ಇತ್ತು, ಎನ್ನ ಅಜ್ಜಿಯರ್ನ ಹೋಟೆಲ್ ಬೊಂಬಾಯಿಗೆ ಇತ್ತು. ಸುಗೋಡಿತ್ತುಜೇರು ಇನ್ನು ನೆಕ್ಸ್ಟ್ ಜನರೇಷನ್ ಬರೀ ಸುಗೋಡಿಲ್ಲೇರು ಅವೇ ಪ್ರಾಪರ್ಟಿ 100 ಕೋಟಿ 150 ರೂಪಾಯಿ ಆಯ್ತು. అందులో ಒಂಜಿ ಪನ್ಪೆ ಅದು ದೊಡ್ಡದಲ್ಲ ಎಂಡ ಮಸ್ತ್ ಜನ ಇನ್ನ ದೋಸ್ತ ಒಲ್ಲೇರು. 1 ರೂಪಾಯಿ ಕುರುಪಜೇರು, ಕುಟುಂಬ ತೂಪಜೇರು, ಸಂಸಾರ ತೂಪಜೇರು. ಅನ್ನ ನಿದ್ರೆ ಮಲ್ಪಟ್ಟ ರಡ್ಡ ನಿದ್ರೆ ಮಾತ್ರ ಜಪ್ಪಿರು ಕೇಂಡ ವಾಟ್ ಈಸ್ ಯುವರ್ ಪ್ರಾಬ್ಲಮ್ ಅಂತ ಕೇಂಡ ಮೈ ಸನ್ ಈಸ್ ಮೈ ಪ್ರಾಬ್ಲಮ್, ಮೈ ಡಾಟರ್ ಇಸ್ ಮೈ ಪ್ರಾಬ್ಲಮ್ ಬಂತು. ಆ ಜೋಕುಲು ನಂಗೆ ಆಸ್ತಿ ಅವಡುತ್ತದ, ಆ ಜೋಕುಲು ಇನ್ನು ನಂಗೆ ನಮ್ಮ ಸುಖ ಶಾಂತಿ ನೆಮ್ಮದಿಗೆ ಭಂಗ ಆಗುದು. ಸಮಸ್ಯೆ ಪೋನು ಜೋಕಲಿಗೆ ಹೆಸರು ನಮ್ಮ ಆಸ್ತಿ ಮಾಡ್ಬೇಡ, ಜೋಕಲೇನೆ ನಮ್ಮ ಆಸ್ತಿ ಮಾಡ್ಕೊಡೋದು ಪ್ರಶ್ನೆ ಅಂಚದು ಇನಿ ಬಾರಿ ಮೋಕೆಡ್ಲೆತ್ತು ನಿಗಲು ಪೂರ ಹೆಂಗ್ ನಿನಗನ್ನ ಮೋಕೆಂತ ಪದಾರು ಖಂಡಿತ ಅಲ್ಲ. ನಿಗನ್ನ ಆಶೀರ್ವಾದ ಬಲ ನೆನ್ವೆ ಬರ್ಸಲ ಬರೋದು ಆಶೀರ್ವಾದದ ಒಂದು ಬಲ ನೆನ್ವೆ ಇನಿ ಈತೆ ಪನ್ಪೆ ವಾ ಒಂದು ವಿಶ್ವಾಸನು ಪ್ರೀತಿನ ನೀವು ದೀತಾರ ಆ ವಿಶ್ವಾಸನ ಹೊರಪೋನ ಬೇಲೆ ಮಲ್ಪೆ ಖಂಡಿತ ಈ ಸಮಾಜದ ಋಣ ತೀರ್ಸೋನ ಬೇಲೆ ಮಲ್ಪೆ ಒಂದೊಂದು ನಮ್ಮ ಮಾತ ಒಟ್ಟಿಗೆ ಬಜ್ಜೆ ಬಾಡ್ಗ ಒಂದು ಶಾಸಕ ನೆಲೆ ಯಾನ್ ಏನು ಪೂರ ಮಲ್ಪರ ಸಾಧ್ಯ ಉಂಡ ಇನ್ನು ಇಂಕಲ್ಲ ಸರ್ಕಾರ ಇಚ್ಚಿ ಅಂಡಲ್ಲ ಒಂದು ಶಾಸಕ ನೆಲಡಿ ಏನು ಪೂರ ಮಲ್ಪರ ಸಾಧ್ಯ ಉಂಡ ಅವೇನು ಪೂರ ಸೇರ್ದು ಮಲ್ಪಗ ಎನ್ನ ಒಂಜೆ ಆಸೆ ಒಪ್ಪನು ನಮ್ಮ ಸಮಾಜದ ಕಟ್ಟಕಡಿತ ವ್ಯಕ್ತಿ ನಮ್ಮ ಆಸರೆ ಅವಳು. ನಮ್ಮ ಸಮಾಜದ ಕಟ್ಟಕಡಿತ ಆಗನ್ನ ಕಣ್ಣೀರ್ನು ಒಚ್ಚಿನಂತೆ ಬೇಲೆ ಅವಳು. ಅವನಿ MLA ಇಪ್ಪಡು, ಒಂಜಿ ಹಿರಿಯರು ಇಪ್ಪಡು, ಶ್ರೀಮಂತರು ಇಪ್ಪಡು, ನಮ್ಮ ಸಮಾಜದ ಒಂಜಿ ಬಲಿಷ್ಠರು ಇಪ್ಪಡು. ನಮ್ಮ ಮಾತ ಚಿಂತನೆ ಆ ಮಟ್ಟ ಪೂರ್ಣದಂಡ ಖಂಡಿತ ನಮ್ಮ ಸಮಾಜ ವ್ಯಾಪಾರ ಬಡತನ ಬರ ಸಾಧ್ಯತೆ ಬಂದದ್ದು. ನಮ್ಮ ಮನಸ್ಸು ಮಲ್ಲದಿಗೆ ಅವು ಬಿದ ನೆಗೆತ್ತು ಬರೋದು. ಅದಾಗ ಖಂಡಿತ ಈ ಸಮಾಜ ಆದರ್ಶಮಯ ಸಮಾಜ ಬದುಕ ಸಾಧ್ಯ ಬಂದದ್ದು. ಒಕ್ಕಾರ ಇಡೀ ಸಮಾಜ ಅನ್ನೋ ಬಗ್ಗೆ ಕರ್ಮೆ ಬಹುಶಃ ಒಂದು 25,000 ಫೋನ್ ಬೋದು ನಿಗಲಿ ಗೊತ್ತುಪಾಡು 1,300 ಜನ ಬೊಂಬೆ ಇಡ್ಬೋದಿಲ್ಲ ಅನ್ನೋ ಚುನಾವಣೆಗೆ ಹೆಸರು ಜನಗೆಲ್ಲ ಪಂಡಿತ್ತೆ ನಿಗಲು ನಿಗಲು ಇಲ್ಲೆಲ್ಲ ಬೇಲೆ ಮಲ್ಪಲೆ ಕೂಡ ತಪ್ಪು ಸಂದೇಶ ಕೊರ್ಕೊಂಡು ಪಂಡದು ಅಗುಲು ಅಲ್ಪ ಬೇಲೆ ಮಲ್ಪು ಹಿಂಗೆ ಆಶ್ಚರ್ಯ ಒಂಜಿ ಬೆಂಗಳೂರದ ಒಂದು 3 ಜನ ಯಾನು ಹಿರಿಯರು ಕೂಡ ಒಂಜಿ ಸಭೆ ಮಲ್ತಿತ್ತೆ ಅದಕ್ಕೆ ಇಷ್ಟ ಬಂಡವಾಳ ಬತ್ತಿರ್ತಾರೆ ಅಂಚಾದು ಯಾನು ಈಟೆ ಬಂದ್ಬಿಟ್ಟು ಬಂದಲೆ ನನ್ನ ತುಂಬದ ಜನಕ್ಕೂ ನಾವು ಒಟ್ಟಾದ ಉಪ್ಪಗ ಒಂಜಾತು ಈ ಸಮಾಜಕ್ಕೆ ಎಡ್ಡೆ ಬೇಲೆ ಮಲ್ಪಗ ಬಂಡದು ಮಾತಿರ ತರದಾಕದು ಬೇರೆ ಬಗ್ಗೆ ಜನಪಾದ ನಮಸ್ಕಾರ. ಆರ್ನೊಂಜಿ ಹೊಸ ಅನುಭವ ಎಲೆಕ್ಷನ್ ಒಂದಿನಿಟ್ಟು ಎಂಚಿನ ಮಾತ ಅನುಭವ ಪಂಡದು ಏತ್ ಪೊರ್ಲು ಪಾತೇರಿ ಏತ್ ಪೊರ್ಲು ತೆಲಿಪಾಯರಿ ಅವು ಆರ್ನ ದುಂಬದ ಅನುಭವ ಆ ಎಲೆಕ್ಷನ್ ಮುಂಚಿನ ಪಗದ ಅನುಭವ ಅದಕ್ಕೆ ಏನಗನೆ ಭಾರಿ ಖುಷಿ ಆಪುಂಡು ಬೊಕ್ಕ ಎಡ್ಡೆ ವಾಗ್ಮಿಯಾರು ಎಡ್ಡೆ ಪಾತೆರ್ದಾರು ಎಡ್ಡೆ ಅನುಭವಿ ಒಂಜಿ ಪ್ರತಿಷ್ಠಿತ ಮನತನ ಪುಟುದ್ನಾರು ಅಂಚಾಯ್ನೆಟ್ಟ ಆರ್ನ ಗುಣ ಆ ನಮ್ನೆನೆ ಬೈದನು ಆರು ಏರ್ನೆಲ್ಲ ಕ್ಯಾರ ಪಡ್ಪುನಾರು ರತ್ತು ಆರ್ನ ಸ್ವಂತೊಡೆ ಪುನಾರು ಅಂಚಾದ ಮೋಹನಾಲ್ ಬೇರೆ ಆರ್ನ ಬಗ್ಗೆ ಭಾರಿ ಬಾತೇರಿ ದುಂಬೆ ಪಂಚರ ಅಂದಲೇ ಗೊತ್ತು ನಂಗೆ ಅಂಚ ಎಡ್ಡೆಡ್ಡೆ ಬಿನ್ನೇರುಳ್ಳೇರು ಮಗ್ಲಿ ಮಾತ ಪಾತ್ರ ಚಾನ್ಸ್ ಇದ್ದೀನಿ ಡಾಕ್ಟರ್ ಭಾಸ್ಕರಣ್ಣೆಲ್ಲೇರು ಮೋಹನ ಬಂಡ್ರೆ ಅವರು ಅಪ್ರಪೋಡ್ ಬೈದೇರು ದೇವನ್ನೇ ಸುಚಂತನ್ನೇ ವೇಣುಗೋಪಾಲನ್ನೇ ನಿತೇಶಿ ಆಯ್ ನಮ್ಮ ಕಾಲೇಜಿಗೆ ಕಲ್ತದೀನಿ ಮೂಲೆ ಒಂದು MC ಒಂದು ಮಲ್ತೀನಿ MBA ಮಲ್ತೀನಿ ನಮ್ಮ ಅವಳು ಪೂರ MBA ದಾಖಲೆ ನಾವು ನಿತ್ಯೆಲ್ಲ MBAದೇನೆ ನಮ್ಮ ಮಹಿಳಾ ಅಧ್ಯಕ್ಷರು ವಿಜಯಲಕ್ಷ್ಮಿ ಬೊಕ್ಕ ದೇವಿಚಾರಣ ಇತ್ತೆ ನಾನು ಕೊಂಚ ಧೈರ್ಯನೇ ರಾಜಗೋಪಾಲಿ ದೇವಿಚಾರಣ ಮಾತ ಪಚ್ಚುನಕಲು ಮಾತ ಇತ್ತಂದಂಡ ದಾದಾಲ ಒಂಜಿ ಬೇಲೆ ಪನ್ನಂಡಕಲು ಬೇಲೆ ಆಯ್ತು ಬೆರಿ ಎಪ್ಪುವರು ಇಜಿಂದಂಡ ಹೆಂಗೆ ಈ ಪ್ರಾಯಡು ಈತು ವರ್ಷ ಮಲ್ತು ಬಚ್ಚಿನ ಇತ್ತ ಹೆಂಗೆ ಬೊಡ್ಚಿಂದೆ ಆಪುಂಡು ಹೊರ ಆಂಡಲ ಇಂಚಿನ ಕಾರ್ಯಕ್ರಮ ಇಂಚಿನ ನಿಕ್ಲೆ ಮಾತ ತುನಗ ನನ್ನ ಒಂಜಿ ಫೀಲ್ಡ್ ಉಪ್ಪುಗ ಅಂತ ತೋಜುನು ಇನ್ನು ಮಾತೆರ್ಲೆ ಬೈದಿರು ಇಂಟರ್ನ್ಯಾಷನಲ್ ಮನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಅಧ್ಯಕ್ಷರು ಏರ ಆವಡು ಬಣ್ಣದ ಯಾರು ರಡ್ಡರೆ ವರ್ಷೋಡು ಯಾರನ್ನ ಆಡೊಂದಿತ್ತ ಎರಡನೇ ಮಲ್ಪುಗ ಅಂದೆ
ಆತನ ನಾನ್ ಕಾಂಟ್ರವರ್ಷಿಯಲ್ ವ್ಯಕ್ತಿಯಿಂದ ಹೆಂಗೆ ತೋಜಿನಿ ಗುರ್ಮೇಶ್ವರಿ ಶೆಟ್ಟೂರಿ ಆರ್ನ ಕಾಸು ಎಂಕ್ಲೆ ಬುಡ್ಸಿ ಆಂಡ ಒಂಜಿ ಅಂಚಿನ ವ್ಯಕ್ತಿ ಎಂಕ್ಲೆ ಬೋಡು ಅಂಜಾನೆಟ್ಟು ಗುರ್ಮೇಶ್ವರಿ ಶೆಟ್ಟಿಗೆ ದೇವರು ಕೈಪತ್ತಿದೇರು ಅಂಚನೆ ಇಲೆಕ್ಷನ್ ವಿನ್ ಆಗ್ತೇರು ಇಂಟರ್ನ್ಯಾಷನಲ್ ಮುನ್ಸಿಪಲ್ ಟ್ರಸ್ಟ್ ಒಂಜಿ ಅಧ್ಯಕ್ಷೆ MLA ಬಂದು 5 ಮಿತಿ ಇಂಜಿನ ಬೋಡು ಇಂಟರ್ನ್ಯಾಷನಲ್ ಮುನ್ಸಿಪಲ್ ಟ್ರಸ್ಟ್ ಅಧ್ಯಕ್ಷಂದು ಆ ವರ್ಡಿಂಗ್ಲೇ ಯೂಸ್ ಮಾಡ್ದಿರಾರು ಇಲೆಕ್ಷನ್ ಕ್ಯಾಂಪೇನ್ಗೆ ಅಂಚನೆ ಮಾತಲ್ಲ ಪೊರ್ಲ ಗಂಟೆ ಆತನ ನಾನು ಹೆಚ್ಚಿಗೆ ಬಾತಿರ್ತಿ ನನ್ನ ಕಾರ್ಯಕ್ರಮ ಉಂಟು ಅರೆ ಸನ್ಮಾನ ಮಾಡ್ಬಿಟ್ಟು ನನ್ನ ಒಳ್ಳೆಯರು ಅಂಚಾದ ಪುನಗ ಬೈದಿನಕ್ಲೆ ಮಾತೆರ್ಲ ಎನ್ನ ಸೊಲ್ಮೆನ್ ತಂದಾದ ಮಾತೆರಗಳ ದೇವರು ಆಯುರ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊರಡೊಂದು ದೇವರ ನಟೊಂದು ಎನ್ನ ರೆಡ್ಡ ಪಾತ್ರ ತವನ್ ನಮಸ್ಕಾರ ಒಂತೆ ಬೇಗ ಬಲೆ 5 ಪಕ್ಕ ನಾಗೇಶ್ ಶೆಟ್ಟಿ ಕಂಕನಾಡಿ ವಲಯ ಬಂಟರ ಸಂಘ ನಮ್ಮೂರ ಆಟಕೂಟ ಟ್ರಸ್ಟ್ದ ಕರುಣಾಕರ್ ಶೆಟ್ರು ಸುನಿಲ್ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ನಾಗೇಶ್ ಶೆಟ್ಟಿ ಕಂಕನಾಡಿ ವಲಯ ಬಂಟರ ಸಂಘ ಒಂದು ಸುನಿಲ್ ಶೆಟ್ಟಿ ಅವರ ನೇತೃತ್ವದ ಜಪ್ಪು ಬಂಟರ ಸಂಘ ಕಂಕನಾಡಿ ವಲಯ ಬಂಟರ ಸಂಘದ ಪದಾಧಿಕಾರಿಗಳು ಐದು ಪಕ್ಕ ಜಿ ಹರಿಪ್ರಸಾದ್ ರೈ ಗೊತ್ತು ಕೊಟ್ಟಾರ ಕೋಡಿಕಲ್ ಬಂಟರ ಸಂಘ ಮಾಬಲ್ ಚೌಟೀರ್ ಶ್ರೀಧರ್ ಶೆಟ್ಟಿ ಮಂಗಳೂರು ಬಂಟರ ಸಂಘ ಮಂಗಲ್ಪಾಡಿ ಬಂಟರ ಸಂಘ ಶ್ರೀಧರ್ ಶೆಟ್ಟಿ ಉಳ್ಳಾಲ ವಲಯ ಬಂಟರ ಸಂಘ ಒಂದು ಉಳ್ಳಾಲ ವಲಯ ಬಂಟರ ಸಂಘ ಜಪ್ಪಿನ ಮಗರು ಬಂಟರ ಸಂಘ ಜಪ್ಪಿನ ಮಗರು ಬಂಟರ ಸಂಘದಕಲು ಸತ್ಯಪ್ರಸಾದ್ ಶೆಟ್ಟಿ ಬೊಕ್ಕ ಬಳಗದಕಲು ಬಲೆ ಜಪ್ಪಿನ ಮಗರು ಜಪ್ಪಿನ ಮಗರು ಬಂಟರ ಸಂಘ ಜಪ್ಪು ಶಶಿಧರ್ ಶೆಟ್ಟರಿಗೆ ಒಂಜಿ ಬಾರಿ ಕನ ಇತ್ತು ಒಂಜಿ ಎಡ್ಡೆ ಸದಾನಂದ ಶೆಟ್ಟಿ ಅರ್ನ ಒಂಜಿ ಸಮರ್ಥ ಒಂಜಿ ವ್ಯಕ್ತಿ ಅಧ್ಯಕ್ಷೆಯಾದ ಈ ಸಂಘನ ಸದಾನಂದ ಶೆಟ್ಟಿನೊಟ್ಟಿಗೆ ದುಮ್ಮುಕೊಂಡು ಓಡು ಬಂಡದು ಅದನ್ನ ನೆನಪಾಪಡು
ಇಂದು ಜಪ್ಪಿನ ಮಗರು ಬಂಟ್ರ ಸಂಘ. ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರನ್ನ ಉಳ್ಳೇರು ಮಾಜಿ ಮೇಯರ್ ಪ್ರೇಮಾನಂದ ಶೆಟ್ರು. ಅಂಚನೆ ವಸಂತ್ ಶೆಟ್ರೆ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಮಂಗಳೂರು.
ನಮ್ಮ ಒಂಜಿ ಆ ಗೌರವದ ನೆನಪು ಬಂದುಲೆ ಸುರೇಶ್ ಅನ್ನಿ MLA ಆಪನಿಗೆ ದುಂಬೆ ಆರ ಏತಿ ಯೋಗ್ಯತೆ ಅರ್ಹತೆ ವ್ಯಕ್ತಿ ಪಡೆದು ನನಗೆ ಮಾತ್ರ ಗೊತ್ತುಂಟು ಆದರೆ ಪ್ರಕಾಶ ಅಭಿನಂದನಾ ಕಾರ್ಯಕ್ರಮವನ್ನು ನಡಪಾಯಿನ ಪೊರ್ಲು ಆರ ನೇತೃತ್ವ ಅವು ನಮ್ಮ ಇಡೀ ನಮ್ಮ ಬಂಟ ಸಮುದಾಯ ಚರಿತ್ರೆ ಮರಪೆರ ಸಾಕ್ತಿ ಆತ್ಮ ಯೋಗ್ಯತೆಗೆ ನಮ್ಮ ಪ್ರಸ್ತುತ ಗೌರವವನ್ನು ನಮ್ಮ ಭಾರಿ ನಮ್ಮ ಇಡೀ ಜಿಲ್ಲಾ ಮಟ್ಟದ ನಮ್ಮ ಮಾತ ಬಂಟ ಸಂಘದ ಅಧ್ಯಕ್ಷರು ನಮ್ಮ ಮಾತೆಲ್ಲ ಗೌರವವನ್ನು ಸಮರ್ಪಣೆ ಮಾಡ್ತದ ಆದ್ರೆ MLA ಅದು ಮಾತ್ರ ಆಗ್ತದೆ ಈಗಿಲ್ಲ ಸಮಾಜದ ವ್ಯಕ್ತಿ ಅದು ಜಾತಿಗೆ ಸೀಮಿತ ಆದ ವ್ಯಕ್ತಿ ಇಡೀ ಸಮಾಜವು ಸೀಮಿತ ಆದ ವ್ಯಕ್ತಿ ಇನ್ನು ಯಾರನ್ನ ಗೌರವ ಸನ್ಮಾನ ಕಾರ್ಯಕ್ರಮಕ್ಕೂ ಮಸ್ತ್ ಮಲಮಲ್ಲ ಅತಿಥಿನಗಳು ಭಾರಿ ಪ್ರೀತಿ ಬಂದು ಸೇರ್ತೀರಿ ಅವೇನು ಮೀರ್ತು ನಮ್ಮ ಮಾತೆಲ್ಲ ಸೇರಿದ್ದಾರೆ ಗೌರವ ಸಮರ್ಪಣೆ ಮಾಡ್ತದ ಸುರೇಶನ್ನ ಈ ಸಮಯಗಳು ನಮ್ಮೊಟ್ಟಿಗೆ ಬಂದು ಸೇರ್ಲಿಕ್ಕೆ ಈಗಿನ ವಿಧಾನಸಭಾ ಕ್ಷೇತ್ರದ 1000 ಜವಾಬ್ದಾರಿ ಈರಿಗೆ ಸೇರೋದು ಎಂಗಳಿಗೆ ಗೌರವ ಈರಿಗೆ ನಮ್ಮ ಈ ಟ್ರಸ್ಟ್ದ ಪರವಾದ ಮನಪೂರ್ವಕವಾದ ಧನ್ಯವಾದ ಸಮರ್ಪಣೆ ಮಾಡುವುದಿಲ್ಲ ಅಂಚೆನೆ ಇಂಥ ಕಾರ್ಯಕ್ರಮ ಹೋಯ್ತಂತ ಮಾತ್ರ ಕಣ್ಣಿ ನಮ್ಮ ದಾನಬಂಧ ಸಂಘದ ಅಧ್ಯಕ್ಷರು ವೇಣವಣ್ಣೆ ಒಳ್ಳೆರಿ ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ಸದಾನಂದ ಶೆಟ್ಟರ್ ಡಾಕ್ಟರ್ ಭಾಸ್ಕರ್ ಶೆಟ್ಟರ್ ಡಾಕ್ಟರ್ ಮೋಹನ್ ಆಲ್ವೇರಿ ಅಂಚೆನೆ ಬೈತರ ಮಾತ್ರ ಅತಿಥಿಗಳಿಗೆ ಮನಪೂರ್ವಕವಾದ ಅಂಚೆನೆ ನಮ್ಮ ಟ್ರಸ್ಟ್ದ ಪದಾಧಿಕಾರಿನ ಮಾತ್ರ ಒಂದೇ ಪಾತ್ರಗಳು ಧನ್ಯವಾದ ಕೋರೊಂದು ಈ ಸಭೆ ನಮ್ಮ